ನಿಗಲತ್ತಯ್ಯ ಅಣ್ಣ ಮೈಸಾಸುರ ಮೇಟು ಆಯ್ತು ನಿಕ್ ಕಂಬ ತಾಡುವ ಕೋಟೆ ರಾತ್ರಿ ಪುಲೆ ಪುಲ್ಯಾಣ ಕೊಂಚ ಕಣ ಏನ್ ತಿಡಿಕ್ಕಲಕ್ಕ ತೂಯಿನ ಅಂದ ಕಣ ಇಂಚುನ ಕೇಂದಾರ ಬಿಡದಿ ಒಡೆ ಚಾಲ್ ಮಾರಿ ಪಾಡಿಯಾಲೆ ಬುಕ ಅವುಂಡತ್ತು ಇರು ಬೇತಲೆ ಕಾಡೆ ರಿಂಗ ಅಂದಗ ಅಪ್ಪ ಮಾರ ಪುಣ್ಣ ಮಾರ್ಲತ್ತಿ ನಮ್ಮಿರೆಗ್ಲು ಅಂತೆ ಅಂದ ಇಂಚ ಕಂಬಗು ಸೀರೆ ತುತ್ತಂಡಲ ಒರ ಪೊತ್ತು ಪೆರಿಂಚ ಪೊನ್ನ ಸೀರೆ ನಾನು ಅಂದ ಏರೆ ಈ ತುತ್ತ ತೂನಗ ಗ್ರಾಸ್ತಲೆ ಅವು ಗ್ರಾಸ್ತ ಲೆಕ್ಕ ಮಲ್ಪುಲ್ ಮಾತ್ರ ನಾಟಕ ಅಲ್ಪುನೆ ಅಂದ ಅಂದ್ ಕಂಚೋಲ್ ತಂಚ ಪಿದ ಹಿಡ್ದು ಪಚ್ಚೆ ಉಳ ಹಿಡ್ದು ಕಾಯಿ ಅಂಚ ಮಕ್ಕ ಎಂಚೊಂದು ಮತ ತೊಂದರೆ ಇಜ್ಜಾ ಬಾರಿ ಪ್ರಚಾರ ಉಲ್ಲ ರೀ ಅನ್ನಂದ್ ಮತ ಅಲ್ಪ ಅಲ್ಪ ಮತ ನೆರಂದುರ್ಲೇರು ನೆರೊಂದಿಲ್ಲ ಏನೊಂದಿಲ್ಲ ಇಂಕು ಇತ್ತಲ ನೆರಡೆ ಉಂಡು ಅಂಚಿನ ಒಂದು ನೆರ್ಪೇರು ನೆರ್ಪೇರು ಆ ನೆರಡೆ ಅಂಚೆ ನೆರೊಂದು ಇಪ್ಪಾಡಿರಿ ಇರ್ಕೇನೊಂದು ಹಾವು ಪರಿಹಾರ ಪರಿಹಾರ ಏನೇ ಕಾಂಡಲಿ ತೆತ್ತೊಂಡು ನಮ್ಮೆ ಹಾ ಈ ಬೈ ತೊಂದತಿ ಬೊಕ್ಕ ಏನಿ ದಯ ನೆನಪುಟಾವು ಹಾ ಒಂದನ್ನು ಒಂಡೆ ಚೋಡು ಅಂತ ತೆತ್ತೊಂಡು ಆಡಂದ ಮಾರ್ಲಿ ನಿಕ್ ಮಾರ್ಲಿ ಈ ಬಾಬು ನಿಕ್ ಮಾರ್ಲಿ. ನಿಕ್ ಮಾರ್ಲಿ ನಿಕ್ ಮಾರ್ಲಿ. ನಿಕ್ ಮಾರ್ಲಿ ನಿಕ್ ಮಾರ್ಲಿ. ನಿನ್ನ ಅಮ್ಮಗ ಮಾರ್ಲಿ ನಿನ್ನ ಅಮ್ಮ ಮಾರ್ಲಿ. ನಿನ್ನ ಅಮ್ಮಗ ಮಾರ್ಲಿ ನಿನ್ನ ಅಮ್ಮಗ ಮಾರ್ಲಿ ನಿನ್ನ ಈ ಲಾಕ್ಲೆ ನಿನ್ನ ಅಮ್ಮಗ ಮಾರ್ಲಿ. Yaksha Telike. This program is sponsored by Northern Sky, JV Building Opposite, Government College, Hampankatta, Mangalore. Powered by M. Sanjeev Shetty Silks and Readymades, MG Road, Mangalore, Main Road, Puttur. Co-sponsored by Atmashakti Vividodesha Sahakari Sangha Nemita, Mangaluru, Agri Enterprises, Electronics and Furnitures, and Rohan Corporation, Rohan City, Vijay, Mangalore. ಯಕ್ಷ ತೆಲಿಕೆ. ದುಂಬು ಪೂಜಿನ ಕೈ ಕುರುನ ಜಗದಾಂಬಿಕೆ ನಮಗೆ ಸ್ವಾಮಿ ಗಣಪನೇ ದುಂಬು ಸುಗಿಪುವ ಜಂಬು ನೇರಳೆ ಕಂಬುನುಲ ಕೊರ್ದು ಅಂಬಿಕಾರದ ಬಾಲೆ ಭಗತಿಗೆ ಕಂಬ ಪುಡದೆಲೆ ಬತ್ತಿ ದೇವರೇ ನಂಬಿಗೆಡೆಯಿನಿ ಕೊರುವ ಈ ಕತೆ ಯಕ್ಷಗಾನುಡುಲ ಬಡ್ಡಿದ ಬೇರೊಡು ಬಿಗಿ ನಾಯೇ ಗುಡ್ಡಪ್ಪೆ ಬಟ್ಟಿದ ಬೀರುಳು ಬಿಗಿದಾಯ ಗುಡ್ಡಪ್ಪೆ ಎಟ್ಟೆಂತಿನಾಯೇ ಅತ್ತು ಎಟ್ಟೆಂತಿನಾಯೇ ಅತ್ತು ಬಟ್ಟು ಸುರ್ಪಲ ತುಳ್ಳ ತೆಲಿ ಮೂರು ದಿಕ್ಕದೆ ಚೊಡ್ಡು ಸುರ್ಪಲ ತೂಡ ತೆಲಿ ಮೂರು ದಿಕ್ಕದೆ ರಟ್ಟಿ ಕುಂಗರೆ ಕೂಲಿಡೆ ಬಡ್ಡಿದ ಬೇರೋಡು ಬಿಗಿನಾಯ ಗುಡ್ಡಪ್ಪೆ ಎಟ್ಟೆಂತಿನಾಯೆ ಅತ್ತೈ ಆ ಗುಡ್ಡಪ್ಪೆ. ಎಂಜಿನ ಕುಟ್ಟಪ್ಪೆ ಬಡ್ಡಿ ಬಡ್ಡಿ ಕಾಸು ಕೊರ್ಪುನ ಎಂಕಲು ಇತ್ತಿನೇಟು ಲೋಕದ ಜನ ಮಾತೇರ್ಲ ಬದುಕೊಂದುಲ್ಲೇರು ಅವು ಗೊತ್ತುಂಡ ಪಕ್ಕ ಬಡ್ಡಿಯಿಂದ ಬಂಡ ಬಂಗದಾಕ್ಲಿ ನೆನಪಾಪು ಏರ್ನ ಈ ಗುಟ್ಟಪ್ಪನ ಯಾನು ದುಡ್ಡು ಕೊರ್ನೇಟಕಲ ಎಂತೋ ಪಡಿ ಪೋಪುಂಡು ಎನ್ನ ಕಾಸುನು ಪತ್ತೊಂದು ಪೋತು ಏತ ಜನ ಬೇರೆ ಮಲ್ಪುನಕ್ಲು ಉಲ್ಲೇರು ಅಣ್ಣ ಮಾತಿರಗ್ಲ ಒಂಜೇ ಲೆಕ್ಕ ಬಡ್ಡಿ ಅತ್ತಣ್ಣ ಬೇತಕ್ಲಿಗೆ ಬೇತೆ ಬೇತೆ ನಮೂನೆದ ಬಡ್ಡಿ ಉಂಡು ಪಾಪದ ಎಲ್ಲ ಬಾಕಿಲು ಬತ್ತೆ ಎಂದಾಂಡ ಆಯ್ ಉಪ್ಪುನ ರೀತಿ ಎಂಚ ಅಂತ ತೆರಿಯೋನು ಆಯ್ ಮಲ್ಲಾದಿಗೆ ಪಾತಿಯರೆಂದಾಂಡ ಆಯ್ಗ ಒಂಜೇ ಬಡ್ಡಿ ಪೋ ಆಯ್ ಬೊಕ್ಕ ಕಟ್ಟೆರಾಯರ ಬಲ್ಲಿ ಆಯ್ನ ಇಲ್ಲು ಇಲ್ಲು ಬದುಕನ್ನು ಪೂರ ಇಂಕು ಗುರುಡವು ಅಂಚಿನ ಬಡ್ಡಿ ಅವೇ ದುಡ್ಡುದೇ ಬರ್ಪಿ ಆಗ ತಾಳ ಕೇಣೇರ್ನೆ ಜೋ ಒಂಜೇ ಬಡ್ಡಿ ನಾಯಕ ನೀವು ಕಾಸು ಬರ್ಪುನು ನಿಗಾಂಟತ್ತ ಅಂಚಾದ ಆಗ ಆನಮನೆ ಬಡ್ಡಿ ಬೊಕ್ಕ ಎನ್ನ ಕೆಲವರು ಪನ್ಪೇರು ಎನ್ನ ಸುರ್ಪ ಅಂತ ಉಂಡು ಆಪುಜಿ ಸುರ್ಪ ಇತ್ತಿಂಡಲ ಮಲ್ಲೆಜ್ಜಿ ದುಡ್ಡು ಎನ್ನ ಒಡತ್ತ ಅವು ವಾಡು ನರಮಾಣಿ ಪಣೊಂದು ಪೋಪುನಕ್ಲೆ ನಾಯಕಂದಿಕೇಂಡ ನಾಳೆಗೆ ಲುಜ್ಜಿಂದ ಬಗ್ಲು ಜೇರ ನಿಜವಾದ ನಾಳೆಗೆ ಲುಜ್ಜ ಉಜ್ಜಂದ ಬಕ್ಕ ಈ ರೀತಿ ಪದ ಅನ್ಪಾರು ಓಳು ಉಂತಾವಡು ಗೊತ್ತುಜ್ಜ ಅವ ಇರ್ನ ನಾಳೆ ಚಲಾವಣೆ ಇತ್ತಿನೇಟತ್ತ ಓಲ್ಪ ಉಂತಾವಡು ಅವಳು ಓಳು ಪಾತೆರಡು ಅವಳು ಓಳು ನಲಿಪೋಡು ಅವಳು ಅವಳು ಕೆಲವು ತಿಕ್ಕಡು ನಲಿತೊಂದೆ ಪೋಪುಣೆ ಆಯ್ ಉಂತನಗಲ ನಲಿಪುನಕ್ಲೆ ಜನುಲಿ ಯಾನ್ ಅಂಚತ್ತು ಯಾನ್ ಇಂಚಿನ ಅಂದಕೇಂಡ ಬಡ್ಡಿ ಕಾಸು ಕೊಡ್ಪುಣೆ ಅಂತೆ ದುಡ್ಡುಲ ಮಲ್ಪೆ ಎಡೇನ ದುಡ್ಡು ಮಲ್ತೆ ಉಂಡು ಆತ ಮಾತ್ರ ಅಸ್ತಿ ರಟ್ಟು ಜೋಕ್ಲಿಲ್ಲ ಮಲ್ತೆ ಸಂಶಯ ಅಡುಗೆ ಎನ್ನ ನೀ ಬಕ್ಕ ಹಾಲು ಮಾತ್ರ ಪೋಯ್ತ್ರಿ ಅಲ್ಲಿ ಹಾಲು ಪೋಯಿನತ್ತು ಹಾಲು ಬಡ್ಡಿ ದೋಸೆ ಬಾಲಿ ಪಾತ್ರೆ ಉಂಟಾಳು ಅದಕ್ಕೆ ಒಂಜಿ ದಿನ ಹೂವಲ್ ಅಲ್ಪ ನೀರು ಹೋಯ್ತು ಅಂತಾಳು ಎತ್ತು ನೂಕದು ಬಿಟ್ಟು ನೆಂಚು ಆಡಂಚು ಅತ್ತ ನಮ್ಮ ಇಲ್ಲದಕ್ಕಲ್ಲ ನಂಗೆ ವಿರೋಧ ಉಂಟು ಅಂದಾಕ್ಲೇ ಬದುಕೇರ ಬಿಡ್ರಿ ಅಲ್ಲಿ ಅವು ಏರಲ್ಲ ಸಮ ಹೆಂಗ ಮಾತೇರ್ಲ ಒಂಜೇ ಲೆಕ್ಕ ಪಾಪದಕ್ಲ ಬೊಕ್ಕ ಒಂಜಿ ಅಲ್ಲಿಗೆ ಎನ್ನ ಮಿತ್ತಾತು ವಿಶ್ವಾಸ ಅಲ್ಲ ಇಜ್ಜಾಣ ಅಂದಪ್ಪ ಈ ರಡ್ಡು ಜೋಕುಲು ಆವಡುಂದಾಂಡ ಯಾನ ಬೈದಿನ ಬಂಗ ಇರ್ತಾವ ಬೊಕ್ಕ ಚೆಕ್ಕು ಹಾಲು ಇಂಚಿನ ಅಂದಕ್ಕೆ ಹಾಲು ಬಾಲಿ ಮಲ್ಲ ದುಡ್ಡು ಮಗಳಿಗೆ ಆ ಜನ ಸೈನಾಗ ಐನು ಮಾತ ಇಂಕು ಕೊರ್ಪೆ ಅಂದ್ ಬಂದಿತ್ತು ಮೂಲ ದಾದ ಮಲ್ತಾಳು ಅವು ಏರೆಗ್ಲ ಪುರಿಯರ ಬಲ್ಲಿ ಅವು ಅಕ್ಲ ಕುಟುಂಬದಕ್ಲಿಗೆ ಬಂದ್ರು ಬಿಟ್ಟ ಫೋನ್ ಹತ್ತಿ ಇಂಕ ಅಪ್ಪಗನೇ ಎಲ್ಲ ಮಿತ್ತು ಬೇಜಾರು ಬಿತ್ತಂಡು ಅಂಡ ಬೊಕ್ಕೊಂಜಿ ಯಾನ್ ನೂಕುದು ಬಾರಿ ದಿನ ಹತ್ತವು ಪನ್ಪುನಿ ಜನಕುಲ ಅಂಚ ಅಂದ್ ಮೋಲು ಗುವೆಲ್ಡು ನೀರು ಪುನಾಗ ಕಾರು ಜಾರ್ದು ಗುವೆಲ್ಗು ಪೂರ್ಣಿ ಅಂಡ ಇಂಕ ಅಪವಾದ ಪರಿಯರ ಎತ್ತಿನ ತಾನ ದಾದ ಅಂದ್ ಗೊತ್ತು ಚೌತಿದ ಚಂದ್ರನೇ ಅಲ್ಲ ತೂತೆನಾ ದಾನ್ನು ಅಂಚಾದ ಇಂಕ ಅಪವಾದ ಬತ್ತಂದು ಉಪ್ಪಾಡು ಫೋಂಡು ಪೋಯಿನ ಪೋಡಂಚಿ ಅಂಡ ಏನ ಐದು ಬೊಕ್ಕ ಮಣಿಪಂದ ಕುಲ್ದಿ ಇಂಕ ಒರಿಯಾಗ ಪೆದ್ದೇರೆ ಆಪುಂಡೆ ಇದು ಎಂಚಿನ ಪೆದಂ ಪಾತಿರು ನಿಂಚಿನ ಅಂಚ ತಾವು ಐನು ಕೊರ್ದೆ ಅಲ್ಲಿ పోತೀನಿ ಅವೇನೇ ಅನ್ ಬಂದಿನಿ ಬೊಕ್ಕದ ಎನ್ನ ಅವಸ್ಥೆ ತೂತೋಡು ಪಂಡ ಜೋಕುಲು ಎಲ್ಲಿ ಎತ್ತಿ ಐನು ಮಲ್ಲ ಮಲ್ಪೊಡ್ಚ ಮಲ್ಲ ಮಲ್ಪುని ಮಾತ್ರ ತೈ ಸರಿಯಾಯನ ಬುದ್ಧಿ ಬರೊಡ್ಚ ಅಂಚಾದು ಜೋಕುಲು ರಡ್ಡು ಉಳ್ಳ ರಡ್ಡುಲ ಆಣು ಜೋಕುಲೆ ತುಳಿ ಮಾತೆರ್ಲ ಬಂದ್ಪೇರು ಆರತಿ ಗೊಂಜಿ ಬೋಡು ಕೀರ್ತಿ ಗೊಂಜಿ ಬೋಡು ಎಂಕ ರಡ್ಡುಲ ಕೀರ್ತಿಗೆ ಐಟ್ ಎಲ್ಲಿ ಆಯನ ಕೀರ್ತಿ ಆತು ಸಮಾಜದಿಂದ ಆ ಎಡ್ಡೆ ಉಳ್ಳಿ ಮಲ್ಲ ಉಳ್ಳೆತ್ತ ಮಲ್ಲ ನಾಗೋಶಿ ಬತ್ತು పోತೀನಿ ಎಂಕ ಏರ್ಲ ಮಿತ್ತು ವಿಶ್ವಾಸ ಅಲ್ಲ ಉಂಡು ಮಲ್ಲ ಏನ ಮಿತ್ತು ವಿಶ್ವಾಸ ಹಾಯ್ ಪೆಟ್ಟು ತಪ್ಪು ಇಟ್ಟು ಭಯಂಕರ ನರಮನೆ ಅತ್ತ ಎಂಕಿನ ಮಲ್ಪೇನು ಫಣಿಯರ್ ಸಾಧ್ಯ ಜಪ್ಪ ಅಂಚ ಜೋಕುಲೆಗೆ ಮದುವೆ ಮಲ್ಪೋಡು ಒಂದು ಆಸೆ ಇತ್ತುಂಡು ಅಂಡ ಅಂಚ ಮಲ್ಪು ಜಾನ್ ಜೋಕುಲೆ ಎತ್ತ ಜೋಕುಲೆ ಪಕ್ಕ ಮದುವೆ ಬರಲಿ ಜೋಕುಲೆಗೆ ಅಂಚದಲ್ಲ ಪ್ರಾಯ ಆತಿಜಿ ಮಲ್ಲ ಪ್ರಾಯ ಆತು ಜೋಕುಲ ತೆಲ್ಲಿಲ್ಲ ಒರಿಯಾಗ 10 32 ವರ್ಷ ಅಂಡು ಒಕ್ಕೊರಿಯ 30 ವರ್ಷ ಅಂಡು ಬಾಜಿ ಎಲ್ಲಿ ಜೋಕುಲು ಅಂಚ ಬುದ್ಧಿ ಬರೋಚ್ಚ ఒక ಮದ್ವೆ ಆಯ್ಬೇಕು ಇಂಚಿನ ಅಲ್ಪು ನಿನ್ನ ಎಂಡ ಪೋಯ್ಜಾ ಐಕ್ಯಾನ್ ಭಾರಿ ಜಾಗ್ರತೆ ಬಟ್ ಅಂತಪ್ಪ ನಮ್ಮ ಮಾತೆಟ್ಲ ಲೆಕ್ಕನೇ ಬಾರು ಲೆಕ್ಕ ಬಾಟನ ಬದು ಕೊಲಿಜಿಂದ ಅನ್ನೋದು ಏ ಓಟ ವಿಷಯ అయినత్తు ಮರೆ ಏ ಇಂಕೈನ್ ಎನ್ನನಗನೆ ಮೇತ ರೋಮ ಮತ ಕುಕ್ಕರ್ನಿ ಅಂದು ಕೋಟೆ ರಾತ್ರಿ ಇಚ್ಚ ಪುಲಿ ಪುಲಿ ಅಣ ಕೊಂಜು ಕಣ ಏನ್ ತಿಡಿಕ್ಕಲಕ್ಕ ತೂಯಿನ ಅಂದ ಕಣ ಇಂಚಿನ ಕೇಂದ್ರ ಬಡದಿ ಒಡೇತೆ ಚಾಲ್ ಮಾರಿ ಪಾಡಿ ಅಲ್ಲಿ ಅಲ್ಲಿ ಇತ್ತಿನಾಳು ಒಂಜಿ ಅಲ್ಲಿ ಇದ್ದಿನಾಳು ಒಂಜಿ ಅಲ್ಲಿ ಹೋದು ಸುಮಾರು ವರ್ಷ ಆಯ್ತು ನಾನು ಈತ ಮನೆ ಬಂದು ಒರಿಯನ ಇದ್ದ ಅವು ಉಂಡತ್ತು ಈರು ಬೇತೆಲ್ಲ ಕಾಡಿರ ಹಿಂಗ ಅಂದಾಗ ಅವತ್ತ ತಾಲಜ್ಜಿ ಅಂಚಿನ ಮತ್ತೆ ಪ್ರಾಯ ಕರಿಂಡತ್ತಿ ಬೊಕ್ಕೊಂಜಿ ಪುಲ್ತ ಮರಕ್ಕೆ ಪ್ರಾಯ ಅಂಡಲ್ಲ ಅವು ಪುಲಿ ಅಂಚನೆ ಪನ್ಪುಜರ ಕೆಲವು ಹಣ ಉಂಡು ಹಣ ನಮ್ಮ ತೋಜ ಸಣ್ಣ ರಡಾಯ್ತು ಅವತ್ತು ಈ ಕಣ ಇಂಚಿನಿ ಎನ್ನ ರಟ್ಟು ಜೋಕುಲತ್ತ ಇಂಕ ಚಟ್ಟ ಕಟ್ಟು ಕಣ ಕಟ್ಟದಿನ ಮಾರೇರೆ ಅವ್ವೇ ಯಾನ್ ಆಲೋಚನೆ ಆಲ್ಪುನಿ ಜೋಕುಲೆ ನಮ್ಮ ಜೋಕುಲಿನ ಎಡ್ಡೆಪ್ಪುನಿ ಎನ್ನುವ ಜೋಕುಲಿಗೆ ನಮ್ಮ ಆನಮ್ಮನೆ ಆಯಂದಾಂಡ ನಮ್ಮ ಅಂತ ಜಾಗ್ರತೆ ಅನ್ಪೊಡ್ಚ ನಮ್ಮ ಜೋಕುಳಿನ ದಾಯಿಗೊಂಡ ಎಲ್ಲ ನಮಕ್ ಆಧಾರ ಅದು ಪೊಡೊಂದು ಜೋಕುಳಿನ ಸಾಂಕದಿನ ಜೋಕುಲು ಎಡ್ಡೆ ಸಾದಿನೇ ಪತ್ತೋಡು ಒರ್ಚಾಂದಿನ ಸಾದಿ ಪತ್ತೆರೆ ಬಳ್ಳಿ ಎಲ್ಲ ಯಾನು ಕಾಟೋಡು ಜೊತೆ ಅಂದಾಂಡ ಇಂಕ ತೂಕೊರು ಜನ ಬಡ್ಚ ಇಂಕ ದೊಂಡೆ ನೀರು ಬಿಡೋದು ನಾನು ಜೋಕುಲು ಬಡ್ಚ ಐಕ ಆ ಜೋಕುಲೇನು ಪೊರ್ಲುಡು ಯಾನು ಇತ್ತನೇಟ ಸಾಂಕದೆ ಅಂಡೆ ಮೇನು ಇನ್ನುದಾಕ ಇಂಕಿ ಇತ್ತೆದ ಜವನಿರೇನು ನಂಬೇರೆ ಸಾಧ್ಯ ಇಜ್ಜಪ್ಪ ದಾಗಂದ ಕೈಂಡ ಪ್ರಾಯದ ಜನಕುಲೇನು ಏತ ಜನ ವೃದ್ಧಾಶ್ರಮ ಬುಡ್ಪುನಕುಲು ಉಳ್ಳೇರು ಅತ್ತ ಏತೋ ಜನ ಉಳ್ಳೇರು ಅಂಚಾದ ನಮ್ಮ ಅಂಚಾಯರ ಬಲ್ಲಿ ಜೋಕುಲು ಓಳು ಸಾದಿ ತಪ್ಪುವ ಅವಳು ಪ್ರಾಯ ಅಲ್ಲ ಮಲ್ಲೆ ಜಕಲ ಚೆಪ್ತ ಕಂಡೆ ತಿರ್ಗ ನಾಲ್ಗುದ್ದು ಪಾಡುಡಿ ವಿರೋಧ ಒಂತಿರತ್ತ ಏರು ವಿರೋಧ ತುಂಬ ಹೆಂಗ ಪೋಯರ ಪೂಜಾ ನಾನು ಬೇಗ ಬೈದಿನ ಯಾನೆ ಎತ್ತ ಯಾನು ಮಾತಿರ ತುಂಬ ಇದ್ದೀನಿ ಯಾನೆ ಮುಳು ನರಮ್ಮ ನಿಜಾನ್ ಗೊತ್ತುಂಡೆ ಮುಳು ಪಂಡ ಈ ಪಕ್ಕೋಡು ಮತ್ತ ಜನ ಇದ್ದಾನೆ ಯಾನ್ ಒರಿ ಐತಿ ಅಂಚಾದ ಸುರು ಪೋಪುಣ್ಲ ಯಾನೆ ಅಂಚ ಇನಿ ಭಾರಿ ಆಲೋಚನೆ ಉಳ್ಳೆ ಜೋಕುಲಿ ನಿಂಚನೆ ಬುಡ್ಪುನತ್ತು ಜೋಕುಲು ಎಂಚ ಎಂಚಿನ ಅಂದ ನಮಕ್ ಪಣಿಯ ಸಾಧ್ಯ ಇಜ್ಜಿ ಐಕ್ ಜೋಕುಲ್ನ ಒಂಜಿ ಬಲಿಮೆ ಕೇಂದ್ರ ದಾನೆ ಈ ಜೋಕುಲ್ನ ಪೂರ್ವಾರ್ಜಿತ ಯೋಚನೆ ಮಾಡ್ಬೋದು ಅಗಲ್ ದುಂಬು ಆ ಜನ್ಮಡು ಪುತ್ತಿರಿಂದ ರಕ್ಕ ಸೇರಿ ಪುಡ್ತಿನ ಜೋಕುಲು ಅಂಡ ಪಣೀರಾಪು ಜೊತೆ ಮಾರಾಯರೆ ಅಗಲ್ ಏತ ಜನ ಅಮ್ಮಲ್ಲೇನೆ ಕೆರ್ತಿನ ಅಗಲ್ ರಕ್ಕ ಸೇರಿ ಉಳ್ಳೇರು ಈ ಜೋಕುಲು ಅಂಚನೆ ಮಿನಿ ಅದು ಪೋಯಿಂದ ಬೊಕ್ಕ ಅಪ್ಪೆ ಮಲ್ಲ ಸೂಟ್ ಎತ್ತೆ ಅಂಚಾದ ಎನ್ನ ಆ ಒಂಚೂರು ನೆತ್ತೇರಿ ಇತ್ತಂಡಲ್ಲ ಅಲ್ಲ ಒಂತ ಹೆಚ್ಚೆತ್ತಂಡ ಅವು ಬತ್ತಿ ಇತ್ತಂಡ ಎಲ್ಲ ನನ್ನ ಕೆಕ್ಕಿಲ್ ಭುಜಂಗುಣ್ಣಿ ಗಾಂಟ್ ಐಕೆ ನಾನು ಇತ್ತೇನೆ ಆಲೋಚನೆ ಮಾಡ್ತದೆ ಬಲ್ಲೇರ್ ನಡೆ ಫೋಡ್ ಒಂದು ಬಿದ್ದಾಡ್ದೆ ಬಲ್ಲೇರ್ ನಡೆ ಫೋದ್ ಬತ್ತಿದೆ ಅನ್ನ ಇಡ ಪಾತಿರು ಆಂಡ ಇಡ್ದಲ್ಲ ಬಾಜಲ್ ಪರಿಹಾರ ಪರಿಹಾರ ಈ ಜನ ಪರಂದಿ ಲೆಕ್ಕ ಉಂಡು ಅತ್ತೆ ಮಲ್ಲೇಜಿ ಜನ ಪಾಡಿ ಫೋದ್ ತಂಕರ್ ಬಾಲನ ಮಲ್ಲಾಯ ಮಲ್ಲಾಯ ಮಾತೇರ್ಲ ಬನ್ಪೇರಿ ಮಲ್ಲಾಯಗಿತ್ತನಾತ್ ಮಂಡ್ಯ ಚೇರೆಗ್ಲ ಉಂಡ ಎಂಚಿನೇ ಎನ್ನ ನಿಜವಾದಲ ಉಂಡತಿ ಇಲ್ಲಲ್ಲಿ ಏಪಲ ಮಲ್ಲಮಗೆ ಅದು ಪುಟ್ಟಿಯರವಲ್ಲಿ ಎಲ್ಲಿಯೇ ಅದು ಪುಟ್ಟುಂಡ ರಗಾಲೆ ಪೂಜೆ ಎಂಚಿನ ಆಯ್ ಎಂಚಿನ ತಪ್ಪು ಮಲ್ತಲ್ಲ ಮಲ್ಲಯತ ಮಲ್ಲಯನ ತರೆತ ಮಿತ್ತು ಬರ್ಪುನಿ ಬೇಜಾರೇತ ಆಪುಂಡು ಗೊತ್ತುಂಡಿ ಬುಕ್ಕೊಂಜಿ ಗೊತ್ತುನೇನ ಒಂಜಿ ಇಲ್ಲ ದಿಪ್ಪು ಒಂಜಿ ಬೇಲೆದಲ್ಪ ದಿಪ್ಪು ಎಚ್ಚ ಮರ್ಯಾದೆ ಬಿಲೆ ಏರಿಗೆ ಬನ್ನಿ ಬೆನಂದೆ ಏರಿ ಒಂಜಿ ಕಲೆಂಗಿ ಹಾಕ ಬ್ಯಾಗ್ ಬಿಲೆ ಹೆಚ್ಚ ಲೆಕ್ಕುಡ್ದೆಚ್ಚ ಏರ್ ಎಡ್ಡೆ ಜವಾಬ್ದಾರಿ ಬೆನ್ಪೆ ಆಯಕ್ ಮರ್ಯಾದೆ ಇತ್ತಿ ಆಯಕ ಕಡೆ ಕಲ್ಪ ದಣಿಲ ಬತ್ತ ನೇರ್ಪುಂಡು ಮುಲ್ಪ ಅಮ್ಮೇಲ ಬತ್ತದ ನೇರ್ಪು ಬೇಜಾರಾಪುಂಡು ಎಂಕಲ್ ನಂದ ಒಂಜಿ ಇಲ್ಲಿ ಎನ್ನ ಅಮ್ಮೆ ಗುಡ್ಡಪ್ಪನ ಮಗೇನು ಗುಡ್ಡಪ್ಪ ಏರು ಗೊತ್ತುಂಡಿ ಕುದ್ಯದಾರೆ ಎನ್ನ ಅಮ್ಮಿ ಅಂತ ಎಂತ ಕೆಲವು ಜನ ಬನ್ಪೇರು ಇಂಚ ಬೋನಗನೆ ಈ ಅರ್ಣನೆ ಮಗೇನಾ ಒಗದಾನೆ ಈದಾನೆ ಇಂಚ ಸಂಶಯ ಉಂಡ ಎಲ್ಲಿ ಆ ಜನ ಜೂವಲ್ಲ ಈ ತುದ್ದತಿ ತುಳವೆಲ್ಲ ಕೈದ ಬುಕ್ಕ ಎನ್ನ ಅಮ್ಮೇರ್ ಭಯಂಕರ ಕುರಿಯತಿ ಕಂಡ ಬಟ್ಟೆ ಕುರಿ ಮುಕ್ಕಾಲು ಕುರ್ಪು ಸೇರತ್ತ ಬಡ್ಡಿ ಕುರ್ಪೇರು ಬಡ್ಡಿಗೆ ಪನ್ನಾಗ ಬನ್ಪುನು ಅಂಚ ಇಂಚ ದುಡ್ಡು ತುಂಡು ಎಂಕ್ಲಿಗೆಲ್ಲ ಖರ್ಚಿ ಕೊರ್ಪು ಸೇರತಿ ಹಾ ನಿಜವಾದಲ್ಲ ಊರ್ದಾಕಲು ಏತು ಜನ ನಂಬೇರಿಗೆ ಪತ್ತಾದ ಪೋಯಿ ನಾವು ಗೊತ್ತು ನಿನ್ನ ನಮ್ಮೇರಿಗೆ ಹಾಕದತ್ತು ದುಡ್ಡು ಜೆತೋಣ್ಣು ಬುಕ್ಕ ಕೊರಿಯರಿದ್ದಿ ಐಟ್ಲ ಇತ್ತತ್ತಿ ರಡ್ಡೂರ್ ಸೋಕು ದುಂಬು ಎಣ್ಣ ಅಮ್ಮೇರಿಗೆ ಏತೋ ಜನ ಮಂಡ್ಯ ಕಾಯ್ದಿದ್ದು ಪೋತೀರಿ ಮಾತೆಲ್ಲ ಮುಸ್ಕುವಾಡಂದೆ ಬರ್ಪುಣಿ ತೇರಿಂದ ಗೊತ್ತಾಪುಜಿ ಅಮ್ಮೇರಿಗೆ ಆ ಜನ ಚೂರು ಬದ್ದುಲಿ ಎದುರ್ಜೆ ಪುಂಡಲಿ ಈ ಜನ ಗೊತ್ತಾಪುಜಿ ಅಣ್ಣ ನಮಸ್ಕಾರ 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 ಅಂತ ದುಡ್ಡು ದೇತೋಣ್ಣೆ ನಮಸ್ಕಾರ ಕೊಂಬು ಮುಸ್ಕು ಹೊಡ್ದೇತ ಅಂದ ಜಾಪುಜಿ ಮೇರೆಗೆ ಅಂಚ ಬೇಜಾರಾಪುಂಡಿ ಅಮ್ಮೆ ಸರಿ ಬೋಡು ಜೋಕುಲು ಸರಿ ಅವಡು ನನ್ನ ಅಮ್ಮೆ ಸರಿ ಬೋಡು ಅಮ್ಮೇನೆ ಸರಿ ಇಜ್ಜಿನ ಬುಕ್ಕ ಯಾನ್ ಹೊರ ಸುಧಾರ ತೊಂಪೋಪುನು ಬೇರೆ ಅಮ್ಮಗೆ ಮರಲತ್ತ ಅಮ್ಮ ನಿಜವಾದಲ ಯಾನ್ ದಾದ ಗೊತ್ತು ನೆನ್ನ ಒಂಜಿ ಸತ್ಯ ಪನ್ಪೇನೆ ಈತ್ ಪ್ರಾಯ ಬುಲೆತ್ ಗರ್ಗಾಯತೆ ನನ್ ತೂನಗ ಅಂದಾಜ್ ಆಪುಜಿ ಬುಕ್ಕ ಕುಜಲ್ ಮತ್ತೆ ಪಿರೋಡೆ ಬೊಲ್ತಾ ಒಂದ್ ಬೈದಿನಿ ಅಂತ ಯಾನ ಯಾನ್ ಬುಕ್ಕ ದಾದ ಅಲ್ಪುನ್ ಗೊತ್ತುಂಡಿ ಬೆಂದಿರ್ದ ಮಂಡೆಗೆ ಬೋದು ಇಂಚ ಅಡಿ ಹಿಡ್ದು ದಿಕ್ಕೆಲ್ಗು ನೂರ್ದು ಮಂಡೆ ನೂರ್ದು ಒಂದ್ ಬರ್ಪುಂಡು ಅವು ಕಪ್ಪ ಇಂಕ ತೋಜು ಜೊತೆ ಪಿರೋದನೆ ಕಪ್ಪ ಆಡು ಒಂತ ಅಂಚಾಲ್ ನಾನು ಆಂಡಲ್ಲ ಎನ್ನ ಅಮ್ಮೇರೆ ಗೊತ್ತಾತನ ಎಂಕ್ ದೇವೇರ್ತಿ ಕೊಡು ಎಂಕ್ ದೇವೇರ್ ತಿಕ್ಕನ ದೇವೇರ್ನ ಕೆಪಿಟ್ ಬತ್ತಿಕೆ ಅಂದು ಇತ್ತೆ ತುಳಿ ದೇವೇರ್ ದಾದ ಮಲ್ತೀರಿ ದೇವೇರ್ ಯಾನ್ ಎಲ್ಲಿ ಎತ್ತೆ ಎಲ್ಲಿ ಎಪ್ಪುನಗ ಸಾಧಾರಣ ಎಂಕೊಂಜಿ 5 ವರ್ಷ ಬನ್ನಗ ಎಂಕ್ ಕೂಲಿ ಕೊರಿಯರ್ ಅಂದ ಒಂಜಿ 2 ವರ್ಷ ಪುನಗ ಎಂಕ್ ನಡಪೆರ ಕಲ್ಪಯೇರಿ 5 ವರ್ಷ ಅನಗ ಕೂಲಿ ಕೊರಿಯೇರಿ ಒಂಜಿ 10 14 ವರ್ಷ ಅನಗ ಬುದ್ಧಿ ಕೊರಿಯೇರಿ ಒಂಜಿ ಬುಕ್ಕ 20 ವರ್ಷಗು ಮುಟ್ಟ ಮುಟ್ಟ ಅನಗ ಎಂಕ್ ಗಡ್ಡ ಮೀಸೆ ಮಾತ ಕೊರಿಯೇರಿ ಇತ್ತೆ 35 ಒಂದ್ ಬರ್ತೀನಿ ಎಂಕ್ ಕೊರಡಾಯಿನ ಒಂಜಿ ಬುಡೆದಿನ ದಾಯ ಕೊರ್ತಿಜೇರಿ ಕೇಂದ್ರ ಮದಿಮೆ ಮಲ್ತಿಜೆ ನಮ್ಮಿ ಆ ಜನಟ ಪಂಡೆನ್ ಮುರನೆರಪೋದು ಅಮ್ಮೇರೆ ಒಂಜಿ ಮದಿಮೆದ ದಾಲ ತೂಲೆ ಅಪಗಾರ ಪನ್ಪುನು ಮದಿಮೇರೆ ಬಲ್ಲಿಂಬೆ ಮದಿಮೆ ಅಂಡ ಬುಡೆದಿನ ಗುಲಾಮೇರ ಅಪಾರ ನಿಕ್ಲಿ ಮದಿಮೆ ಅಂಡ ಬುಡೆದಿ ಬಣ್ಣಲೆಕ್ಕ ಕೇನಗೆ ನಮ್ಮ ಬುಡೆದಿ ಬಣ್ಣಲೆಕ್ಕ ಕೇನನ್ನೇ ಏರುಲಿ ಪ್ರಪಂಚೋಡು ಇತ್ತ ಏನನ್ ಪನ್ಪೇರಿ ಈರಿ ಬುಕ್ಕ ಬುಡೆದಿ ಬಣ್ಣಕ್ಕ ಮಾತ ಕೇನೇರು ಈರೆಗೆ ಒಂಜಿ ಕತೆ ಗೊತ್ತುಂಡಿ ಒಂಜಿ ಊರುಂಜಿ ಅರಸುತ್ತಿಗೆ ಅರಸು ಬಂಡಿಗೆ ಬುಡೆದಿ ಬಣ್ಣಲೆಕ್ಕ ಕೇನನ್ನಕ್ಲು ಎನ್ನ ಊರುಡು ಏರುಳ್ಳೇರು ತೂಕಂದು ಒಂಜಿ ದಿನ ಮಾತೇರನ್ನ ಲೆತ್ತಿ ಲೆತ್ತದಾದ ಬುಡೆದಿ ಬಣ್ಣಲೆಕ್ಕ ಕೇನನ್ನಾಯಕ ಒಂಜಿ ಸೀರೆ ಅಟ್ಟಿದ್ ಐಟ್ ವಾ ಸೀರೆಯನ್ನ ಪಾತೊಂಪೋಲಿ ಏರ್ಲ ಬತ್ತುಜೇರತಿ ಮಾತ ಬತ್ತು ಏರ ಬತ್ತನಕ್ಲತ್ತಂದೆ ಸೀರೆದೆ ತೊಂದ್ರೆ ಏರ್ಲ ಬತ್ತುಜೇರಿ ಮಾತ ಬುಡೇದಿ ಬಣ್ಣಲೆಕ್ಕನೆ ಕೆನ್ನಕ್ಲು ಅಪ್ಪ ಒರಿ ಬತ್ತಿಗೆ ಆಯ ಬತ್ತತೆ ನೆಟ್ಟು ಒಂಜಿ ಸೀರೆ ಒಂಜಿ ಪಚ್ಚೆದ ಸೀರೆನ್ ಪಾತೊಂಪೋಯಿ ಬಾರಿ ಖುಷಿ ಅಂಡ ಅರಸುಲೆಗ್ ಒರಿಯಾನ್ಲ ಎನ್ನ ಊರ್ಡು ಬುಡೇತಿ ಬನ್ನೇನು ಕೇನನ್ನ ಉಲ್ಲೆತ್ತ ಆಯನ್ ಲೆತ್ತದ ಬಂಡೆ ಎಲ್ಲ ಪುಲ್ಯ ಕಾಂಡೆ ಬಲ ಅನ್ನ ನಮ್ಮ ಊರ್ಡು ಮಾತೇರ್ನೆದುರು ನಿಕ್ಕು ಸನ್ಮಾನ ಉಂಡು ನಿಗಂಟು ಮಾತ ಸನ್ಮಾನ ಮಾತ ನಿಗಂಟ ಅಂಡೆ ಮನತನಿ ಬೊಲ್ಪು ಕುಂಬಿಯ ಬತ್ತೆ ಸನ್ಮಾನಗೂ ಬಣ್ಣಗ ದುಮ್ಮನಾನಿ ಕೊನೋಯಿನ ಪಚ್ಚೆದ ಸೀರೆನ್ ಪಾತೊಂಬೈದೆಗೆ ಐಕ್ ಅರಸುಲು ಕೆಂಡರಿ ನೀನಾನು ಸನ್ಮಾನಗಳು ಇದ್ದೀನಿ ಸೀರೆನ್ ದಯ ಕೊಣತೀನಿ ಸೀರೆ ದಾಲದ್ದಿ ದನಿಕುಲೆ ಬುಡೇದಿ ಬಣ್ಣಗ ಕೆಂಪುದ ಸೀರೆ ಕಣ್ಣೆಲ್ಲ ಬಂತಾಲೆ ಎಂಕವು ತತ್ತದಿ ಅನ್ ಪಚ್ಚೆದ ಕೊಣತೀನಿ ಅಂಚ ಪಗಪ್ಪುಗ ಅಂತ ಪಾತೊಂದು ಬರ್ತೀನಿ ಅರಸುಲು ಪತ್ತೆ ರಡ್ಡು ಬುಡಿಯರು ರಡ್ಡು ಬಿಡ್ತಂಡಿರ ಅಪ್ಪ ಇಲ್ಲ ಬುಡೆದಿನ ಬಾತೆರನ ಕೆನ್ನೈನ ಎನ್ನ ಊರ್ದು ಏರ್ಲಜ್ಜೇರು ಬುಡೆದಿನ ಬಾತೆರನ ಕೆನ್ನ ನಕಲಿ ಯಾನ್ ಮಾತ್ರ ಎಪ್ಪುನು ಯಾನ್ಲ ಎನ್ನ ಮಂತ್ರುಲು ಅಂತ ಬಾರಿ ಕುಸಿಟ್ಟು ಪೋಯಿ ಜೆತ್ತಿ ಮಧ್ಯರಾತ್ರಿಗೆ ಬಾಕಿಲ್ ಮಂತ್ರುಲು ಬತ್ತು ಬಾಕಿಲ್ ಬಿಟ್ಟು ಒಂದು ಲೇರ್ಕೆ ಬಾಕಿಲ್ ಜೆತ್ತಿರ ಅರಸುಲು ದಾನೆ ಅತಿ ಅರಸುಲೆ ಇತ್ತೆ ಈರಲ್ಪ ಬುಡೆದಿ ಪನ್ನೇನು ಕೇನನ್ ನಕಲಿಗೆ ಒಂಜಿ ಬಹುಮಾನ ಅಂದು ಸೀರೆ ಕೊರಿಯರತಿ ಐತಿರ ದುಡ್ಡು ಮಿನಿ ದೀತುಂಡ ದಾನೆ ಆತು ಬಂಡೆ ಐಕೆ ಅರಸು ಬಂಡೆಗೆ ಏನು ದುಡ್ಡೇ ದೀವೊಡ್ದು ಇತ್ತೇ ಬೇರೆ ಮಂತ್ರಿಲೆ ಅವನು ಬುಡೆತ್ತಿ ಬಂಡಳು ದುಡ್ಡು ಬೊಡ್ಚಿ ಸೀರೆ ದೀಕ ಅಂತ ಬಂಡಳ ಅಂಚದಿ ಅಪ್ಪ ಮಂತ್ರಿ ಬಂಡೆಗೆ ಎಬ್ಬೇ ಇರ್ಲ ಬುಡೆತ್ತಿ ಬಂಡೇನೆ ಕೇಳ್ನಾರು ಆತ ಹೊರ್ತುಗ ಅರಸುಲು ಮಂತ್ರಿಗೆ ಅತ್ತಿಯ ಮಂತ್ರಿ ಈತೆಲ್ಲ ವಿಷಯ ನೀರಿಗೆಲ್ಲ ಪುಲ್ಯಕಾಂಡೆ ಬತ್ತಿಕೆ ಅಂದುಲ್ಲ ಮಧ್ಯರಾತ್ರಿ ಏನಂದೆ ಮೆಂತಿಗೆನ್ನಿ ಬೊಲ್ಪುಗು ಬರೋಡು ಇತ್ತೇ ದಣಿಕುಲೇನಿ ಎನ್ನ ಬುಡೆತ್ತಿ ಬಂಡಲ ಇತ್ತೇನೆ ಬೋದು ಕೇನೋಡು ಮಂತ್ರಿನ ಕೆಪ್ತಂಡಿಗೆ ಒಂಜಿದಿಗೆ ಇಲ್ಲ ಬುಡೆತ್ತಿನ ಪಾತೆರನಿ ಕೇಣ್ಣ ಏನು ಬುಡೆದಿನ ಬುಡೆದಿನ ಬಾತೆರನು ಕೇಣನ್ನಕ್ಲು ಏರು ಇಸರ ದೇವೇರು ಕೇಂದಿಜೇರ ಇಸರ ದೇವೇರು ಬೊಕ ಬೊಕ ಬೇರೆ ಕೃಷ್ಣ ದೇವೇರು ಕೇಂದಿಜೇರ ಅಲ್ಪ ವಿಷ್ಣು ದೇವೇರು ಕೇಂದಿಜೇರ ದೇವೇರ್ ನಕ್ಲೆ ಕೇಂದೇರ್ ಬುಕ ಏನ್ ಕೇಂಡ ನಿಂಕ್ಲೆ ಎಡ್ಡೆಂದೇನು ಕೇಣುವ ಅಂಡ ಈ ಜನ ಕೊಂಚ ಮದಿಮೆ ಆಲ್ಪೊಡ್ದು ಗೊತ್ತುಜ ಬುಕ ಹೊರೊರ ತೂನಗ ಆಪುಂಡು ಇತ್ತೆ ಈ ಜನ ಸೈಯೋಡ್ದು ಮದಿಮೆ ಆಪುಂಡು ಬೊಡ್ಚಿನ್ ತೂಜುಂಡು ಬೊಪ್ಪ ಮರ ಪುಣ್ಣ ಮರಲತ್ತಿ ನಮ್ಮಿರೆಗ್ಲು ಅಂತೆ ಕಂಬೋಗು ಸೀರೆ ತುತ್ತಂಡಲ ಹೊರ ಪೊತ್ತು ಪೆರಿಂಚ ಪೊನ್ನ ಸೀರೆ ಏರೆ ಈ ತುತ್ತ ಅವು ಗ್ರಾಸ್ತ ಲೆಕ್ಕ ಮಲ್ಪುಲ್ ಮಾತ್ರ ನಾಟಕ ಅಲ್ಪುನೆ ಅಂದ್ ಕಂಚೋಲ್ ತಂಚ ಪಿದ ಹಿಡ್ದು ಪಚ್ಚೆ ಉಳ ಹಿಡ್ದು ಕೈ ಅಂಚ ಸೈಯಾಡಿ ಇನ್ನೇ ಕೊಂಚ ನಿಗಂಟು ಮಲ್ತೇನೆ ಅಪ್ಪಿದ್ಯತಿ ಅಪ್ಪಿದ್ದಿ ಅಪ್ಪೆಂಡ ಇತ್ತು ಅಪ್ಪೆಡನ್ಲ ಪಂತೊಲಿ ಅಂಜಿ ಅಪ್ಪೆ ಅಪ್ಪೆ ಪಿದ ಇರ್ಕೊಯ್ನತಿ ಅಂತ ತೀರ್ಪೋತೀರಿ ಈರ್ಲ ಕುಸಾಲ್ ಬಾತೇರು ನಾನು ಮಂಡೆ ಚೊಡ್ಲಾರಿ ದಾದೆ ಗೊತ್ತಿಲ್ಲ ಇನಿಯಾನೊಂಜಿ ನಿಗಂಟು ಮಲ್ತೆ ಎನ್ನ ಮೆಗಿ ಅಂತೆ ಮರ್ಲಿ ಜಾತಿ ಮರಲಿನ ಜಾತಿ ಮರಲಿ ಅತ್ತಿ ಒಂಜಿ ನಮೂನೆ ಮರಲಿ ಜಾತಿ ಜಾತಿ ಮರಲಿ ಜಾತಿ ಒಟ್ಟಾರೆ ಒಂಜಿ ಪಾತ್ರ ಎಂಚಿನಂದಿದ್ದಿ ಐಕ್ ಈ ಸರ್ತಿ ಆಯನ ಮೆಲ್ಲಲೆತ್ತದು ಎಂಚಿನಾಂಡ ಒಂಜಿ ಮಂಗೆ ಮಲ್ತದ್ದು ಅಮ್ಮೇರ್ನ ಐತಡೆ ಕಡಪುಡು ಇಂಕೊಂಜಿ ಪೊಣ್ಣು ನಿಗಂಟಾಪ್ಲೆಕ ಉಲ್ಲ ಪೆಟ್ಟಿ ಪುರ್ಲು ತಿಕ್ಕದು ಪುರ್ತುಲ್ಲ ಪೂರ್ಣ ಲಚ್ಚನತ್ತನ ಆಯ ಮರಲಿ ಅತ್ತ ಅತ್ತ ಮರಲಿಯರಿಗೆ ಮತ್ತೆ ಅವ್ ನಡಬುಜಿ ಎಂಚಿನಾಳ ಬತ್ತು ದೂರು ಕೊಂಡ ಆಯ ಮಾನಸಿಕ ಅಸ್ವಸ್ಥೆಯನ್ನು ಬುಡ್ಪುಜಾರ ಅಂಚ ಎಂಚಿನಾಳ ಮಂಗೆ ಮಲ್ತು ತಿಮ್ಮಿಯನ್ ಈ ಸರ್ತಿ ಕಡಪುಡು ನಿಗಂಟ್ ಮಲ್ತೀನಿ ಇಂಬಿ ಒಳ್ಳೆ ಮಾರ್ರೆ ಹೊಡಿತಿ ಯಪ್ಪ ಈ ತೋರ್ತಕ ಬರೋಡುತ್ತೀನಿ ಏನ್ ಮೇಲೆ ಲೆಪ್ಪು ಮಿತ್ತು ಉಂಟುದು ಲೆಪ್ಪು ಆಗ ಇದ್ದಿನಾಂಡ ಕೆಬಿಲ ಕೆಣುಜಿ ಎಂಚ ಲೆಪ್ಪುಡು ಲೆಪ್ಪು ಇನ್ನ ಮೆಗ್ಗೆತ ಜೋರು ಲೆಪ್ಪು ಮೆಗ್ಯ ಸಂಭೋ ಬಲ ಮಗ ಮೈಸಾಸುರ ಮೇಟು ಆಯ್ತು ನಿಕ್ ಕಂಬ ಗೊತ್ತಾಡುವ ಅಮ್ಮ ಏ ಉತ್ತೋ ಗೆಳೆಯ ಗೆಳೆಯ ಬಲಗದೊಂದಿಗೆ ನಿನ್ನ ನಿನ್ನ ಬಲಗೋಗು ಸೂತಿನಿಂದ ಏನು ಬೆಚ್ಚೋಡುಲ್ಲೆ ಈ ಮರಳು ಕಟ್ಟು ನಿನ್ನ ಮಾತ ಉಂತಾದು ಮರ್ಯಾದಿರಿ ಮರ್ಯಾದಿರಿ ಎಡ್ಡೆಡಿಕೆಯನ್ನು ದಾನ ಮಾಡಿದೆ ಗೆಳೆಯ ಗೆಳೆಯ ಬಲಗದೊಂದಿಗೆ ರಾಜಸ್ಥಾನದಲ್ಲಿ ಆಡುತ್ತಿದ್ದಂತ ಸಂದರ್ಭದಲ್ಲಿ ರಾಜಸ್ಥಾನ ಉತ್ತರ ಪ್ರದೇಶ ಗೊಬ್ಬಿಯರ ಅಡೆದೇ ಬೋತೀನಿ ಈ ಪೊಯ್ಯಡು ಗೊಬ್ಬಿಯರ್ ಹೋತುನ್ನ ಅಣ್ಣ ಅಂಜಿನ ಅಣ್ಣೆ ಅಣ್ಣ ಅಣ್ಣ ಭಿನ್ನ ಎನ್ನ ಏನಂದು ಗೊತ್ತಾದ ನಾನು ಎಂಚಿನ ನಿನ್ನ ಮೈಸಾಸುರ ಬಗುನೆ ಎನ್ನ ವೀರವೇಷ ಆಚದ ಅವೇ ಮೈಸಾಸುರ ಬತ್ತಿಲಕ ಬರ್ಪೈ ಆಮೇಲೆ ಪಂಚೇರಂಡ ಎಂಜಿನಂದೆ ಏಪಲ ಮಗ ಎಂಚಿನ ಯಕ್ಷಗಾನ ಮತ್ತೆ ದೊಡ್ಡ ವಿಷಯ ಉಂಡು ಅಂಚೂದು ಕಲ್ಪುಲ ಎಂಚೆನ ಅಲ್ಲ ಅಂಚ ಮೈಸಾಸುರ ಅಮ್ಮೇರ್ ಬಂತನೆ ಓವು ಆಟೋಡುತ್ತನೆ ಎಡ್ಡೆಡ್ಡೆ ನೀನು ಕಲ್ಪುಲ ಅಂದ್ರೆ ಎಡ್ಡೆಡ್ಡೆನ್ನ ಮಂಡ ಎಡ್ಡೆಡ್ಡೆ ದೇವೇರ್ ನಾಕಲೆಕ್ಕ ನಿಕ್ಲಾಯರೆ ತೂಲೆ ರಕ್ಕಸೆ ಲೆಕ್ಕತ್ತು ಮೈಸಾಸುರ ರಕ್ಕಸಿ ಆತ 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 ಮೈಸಾಸುರ ರಕ್ಕಸೆ ಮರೆ ಅತ್ತಿ ಎಂಡ ಮೋಟಾರ್ ಬಾತುರುಚಿ ಮೈಸಾಸುರ ರಕ್ಕಸೆ ಪ್ರಕಾಶ ಅತ್ತಿ ಸಿದ್ಧಗಟ್ಟದ ಸಿದ್ಧಗಟ್ಟದ ಮೈಸಾಸುರ ಏಸ ಮಲ್ತ ನೀರಿಂದ ಕೇನ್ ನತ್ತು ಮರೆ ಮೈಸಾಸುರೇ ರಕ್ಕಸೆ ಜೋರುಲೆ ಜೋರುಲೇನಾ ಬೊಕೆದ ಬಂದಿರ್ ಮಾರೆ ಪಾಪ ಗಮ್ಮೆಜ್ಜಿಂದು ಹಾಯ್ ಪಾಪ ಅಪ್ಪೆ ತಾಂಕ ನಿನ್ನ ಬಾಲ್ಯ ಅಂತ ಬಂದಿದೆ ಅವು ಅಮ್ಮೇರ್ ಬುಕ್ಕ ಸೈಪುನ್ ಮಾರೆ ಅಂತ ಐಪುನ ಪಾಪ ಅಂತ ಪಾಪತ್ತೆ ಪಾಪತ್ತೆ ಜೋರುಲೆ ಪಸುಗೆ ಪಾಪ ಅಂದ ಪಸುಗೆ ಪಾಪ ಎಂಜಿನ ಪಸು ನಂಡ ಪೆತ್ತಗೆ ಬಜ್ಜಿ ಪಾಪ ಪೆತ್ತತ್ಯ ಮೈಸಾಸುರ ಗೋನೆ ಪೆತ್ತಂದಿರುವನ್ನಿ ಗೋನೆ ಬುಕ್ಕ ಕೊಮ್ಮುಂಡು ಅಪ್ಪ ಗೋನ ಕೊಂಬು ಪೆರ್ಜೆ ಗೋನೆ ಕೊಂಬುನ್ ಮಾರ್ದ್ವಾರ್ ಪುನ್ನ ನಿಕ್ಲ ಆಟದ ಮರಳಿಡೆ ನಾನು ಒಂಜಿ ವರ್ಷ ಕಾರಿನಾಗ ಎಂಕ್ಲ ಮುಳು ಇಲ್ಲ ಕುಲ್ಲೋಡ ಅಂತ ಎಂಜಿನ ಅಂಚಾನ್ ಪೆರಲಿ ನಿನ್ನ ನಿನ್ನೊಟ್ಟಿಗೆ ಓಡಿ ಲೆತ್ತಿನಿ ಲೆತ್ತಿನ ದಾಯ ಗೊತ್ತು ನಿಮಗೆ ಏಪಲ ಯಾನ್ ನಿನ್ನನ್ನು ದಾಯ ಲೆತ್ತೊಂದಿತ್ತೆ ಗೊಬ್ಬಿಯರೆ ಲೆತ್ತೊಂದಿತ್ತೆ ಓ ಮಾತ ಗೊಬ್ಬಂದಿತ್ತ ಪಿಲಿತ ಪಿಲಿತೇಸ ಮಾತ ಗೊಬ್ಬುನು ಈ ಬೇಡಿ ಬಾತ ಮರ್ಪುನು ಯಾನು ಪಿಲಿನಲ್ಲಿ ಇನಿ ಇಕ್ಕಲೆತ್ತನ ಬೇತೇನೆ ಗೊಬ್ಬೋಡು ಬೇತೆ ಎಡೆಡ್ಡೆ ಗೊಬ್ಬು ಕುದುರೆ ನೇರ್ನ ಕುದುರೆ ನೇರ್ನ ಕುದುರೆ ನೀರುಣ್ಣ ಪುದರದ ಆಟನು ಒದಗೈ ಮಿಗ್ಗೆಗೆ ಪೆರಿಯಣೆ ಒದಗೈ ಮಿಗ್ಗೆಗೆ ಪೆರಿಯಣೆ ಮೆಗ್ಗೆಗೆ ಪೆರೆಯಾನೆ ಒದಗಿಯ ಮಿಕ್ಕೆಗೆ ಪೆರಿಯಣೆ ಬೆದಿರದ ಪುರಲಿನಿ ಉರಿತಿದಿ ಕಣ್ಣದ ಬೆದಿರದ ಪುರಲಿನಿ ಬೆದಿರದ ಪುರಲಿನಿ ಉರಿತಿದಿ ಕಣ್ಣದ ಸದರಗಿ ಭಕ್ತಿನ ಶ್ರೀ ಕೃಷ್ಣ ಸದರಗಿ ಸದರಗಿ ಭಕ್ತಿನ ಶ್ರೀ ಕೃಷ್ಣ ಶ್ರೀ ಕೃಷ್ಣ ಶ್ರೀ ಕೃಷ್ಣ ಶ್ರೀ ಕೃಷ್ಣ ಪಿರಿಯಣೆ ಒದಗಿಯ ಮಿಕ್ಕೆಗೆ ಪಿರಿಯಣೆ ಒದಗಾಜಿ ಒದಗಯೇ ಯಾನ್ ಏಪಲ್ಲ ನಿನ್ನ ಲೆತ್ತೊಂದಿಜ್ಜಾಂಡ ಅಂದ ಅಣ್ಣ ಕೆಲವು ದಿನ ಲೆತ್ತು ಜಿಂಡಲ ಈ ಬರೊಂದಿಜ್ಜಾಂಡ ಅಣ್ಣ ನಿಂದೊಂದು ಯಾನ್ ಕೇಳು ಪ್ರಶ್ನೆ ಇಲ್ಲ ಅಮ್ಮೇಲೆ ಮುನ್ನ ನೀವು ಓಡಿ ಪೂತಿನ 4 ದಿನ ಎತ್ತಿದ್ದಾರೆ ಸುದ್ದಿ ಬರ್ತೀನಿ ಮಾರ್ಯಾರೆ ದಾನೆಂದು ಪಂಡೇರಿಯಾರ ಎಂಜನಂದು ನಿಕ್ಲು ಓಡಿ ಒಂಟೆ ಪೋತೀನಿ ಆತ ಒಂಟೆಗೆ ಬೋಯರ ಪಿಜಿನ ಎಂಕ್ಲ ಒಂಟೆ ಆತ ಒಂಟೆಗತ್ತು ಬೋಂಟೆ ಪೋಯಿನಿ ಬೋಂಟೆ ಪೋಯಿ ಬೋಂಟೆ ಪೋಯಿನಿ ಮುರಾನಿ ಬೊಕ್ಕ 4 ದಿನ ಮಾಟೆ ಮಾಟೆ ಪೂಜೆ ಮಾಂಟೆ ಪೋಯಿನತ್ತೆ ಸೋಂಟೆಗೆ ಪೋಯಿನಿ ಸೋಂಟೆನಾ ಸೋಂಟೆ ಆ ಸೋಂಟೆ ಕಾಡ್ಡು ದಿಕ್ಕುನಾ ಇಜ್ಜಿ ಅಂಗಡ್ಡಿ ದಿಕ್ಕು ಎಂಕ್ಲಂಜ ಮರಗೇರಂಗಿದ ಸೋಂಟೆನ ವನ್ನೆ ಕನಕ್ಕು ಕೊನೆಯರ ಬತ್ತೀನಿ ಕನಕ್ಕು ಕೊನೆಯದನ ಹಾ ನಿನ್ನನೆ ಅಮ್ಮೇರ್ ಬಂಡೇರಿ ఆయన ಮತ್ತೆ ಅಲ್ಲಿ ತೊಂಬುಪ್ಪನ ಬೊರ್ಚಿ ಅಲ್ಪ ಕಾಡಿನ ಮತ್ತೆ ಮುರ್ಗೋಳು ಮತ್ತನ ಒಲ್ಲ ಆಗ ಬಲಿಪೆರ್ಲ ತೀರುಜಿ ಅಂಚ ಮತ್ತೆ ಬಂಡೇರಿ ಉದ್ದಾಲ ತೈ ಒಲ್ಲ ಪೋನಗ ಮರಟ್ಟು ಮಿನಿ ಐತಿ ಕಲಿಯಂಡ ಅಂಚತ್ತು ಪೋನಗ ಬಲಿಪುನಗ ಕಾಡಿನ ಸಾದಿಪ್ಪು ಜತ ಎಂಕ್ಲನ್ನ ಕುತ್ತೆ ಗುದ್ದತ ಇಡಿಟ್ ಇಡಿಟ್ 100 ಬಲಿಪುಲಿ ಬಂಡೇರಿ ಅಂಚ ಬುಡ್ತು ಹೋಯ್ನಿ ಬೇಗ ಬಲಿಪುನ ಮಾತ್ರ ಉದ್ದದೆ ಗುದ್ದ ಗುದ್ದ ಕಾರ ಬೊರ್ಚನ್ನ ಮಾತಾ ಗೊತ್ತು ನಾಗಿ ನಾವು ಬೋಡೈನ ಒಂಜಿಲ ಬತ್ತೀರಿ ಅವತ್ತು ಇತ್ತೆ ನೀನಲ್ಲಿ ತಿಂದೆ ಗೊತ್ತು ನೀನು ಗುಬ್ಬೇರೆ ಪಿಲಿ ಏಪಲ ಪಿಲಿ ಏನ ನಮ್ಮ ಪಿಲಿ ಮಾತಾತ್ ಯಾನತುಲ್ಲ ನಿನ್ನ ಅಪಗಪಗಲೆತ್ತಿದ್ದು ನಮ್ಮ ಎಂಜಿನ ಮಾತ ಗೊಬ್ಬೊಂದಿತ್ತ ಕುಟ್ಟಿದೊನ್ನೆ ಗೊಬ್ಬೊಂದಿತ್ತ ಐದು ಬುಕ್ಕ ಕಲುವೆರೆ ಆಟ ಗೊಬ್ಬೊಂದಿತ್ತ ಅಂದು ಐದು ಬುಕ್ಕ ಕಣ್ಣ ಮುಚ್ಚಲ ಗೊಬ್ಬೊಂದಿತ್ತ ಬುಕ್ಕ ಪಿಲಿಲ ಪೆತ್ತಲ ಗೊಬ್ಬೊಂದಿತ್ತ ಆತೆತ್ತು ಬೇತಿನ ಗೊಬ್ಬೊಂದಿತ್ತ ಗೊತ್ತಿಲ್ಲ ಎಂದು ದೇಬೇರಿನ ಗೊಬ್ಬು ಯಾನಿ ಕೃಷ್ಣ ಅಪ್ಪನು ಕೃಷ್ಣ ದೇವೇರ್ ಕೃಷ್ಣ ದೇವೇರ್ ಅಂದ ಯಾನಿ ಕೃಷ್ಣಿ ಪುರಾಲ್ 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 ಊದುನು ಪುರಾಲ್ ಪುರಾಲ್ ಪುರ ಪುರಾಲ್ ಊದುನತ್ತು ಬಡಕಾಯಿ ಊದುನು ಎಂಜಿನ ವಾದ್ಯನ ಮರೆ ಕೊಲಾಲ ಪುರಾಲ್ ಬಣ್ಣ ಪುರಾಲ್ ಊದೊಂದಿತ್ತೀನಿ ಯಾನಿ ಕೃಷ್ಣ ಅಪ್ಪನು ಈ ಎನ್ನೊಟ್ಟಿಗೆ ರಾಧೆ ಒಂದಿತ್ತೀನಿ ಸೀರಿಯಸ್ ಮಲ್ತೀನಿ ಅಂದ ಹೊರೊರ ಯಾನು ರಾಧೆ ಅಪ್ಪನು ಈ ಕೃಷ್ಣ ಮಲ್ತೊಂದಿತ್ತೀನಿ ನಮ್ಮ ಒಟ್ಟುಗು ಇಂಚ ಪುಗೆಲ್ ಕೈ ಬಾಡೊಂದು ಪೋಂದಿತ್ತೀನಿ ಅತ ಗೊಪ್ಪೊಂದಿತ್ತ ಅಂಚ ಅದ ಗೊತ್ತು ನಮಗೆ ನಮ್ಮ ಅವು ಕುದುರೆದ ಆಟ ದೇಬೇರ್ನ ಆಟ ಅಂದು ಮತ್ತೆ ಪರತ್ತ ದುಂಬುದ ಆಟ ಇನಿ ಅಲ್ಲಿ ತಿಂದೆ ಬಂಡ ಇನ್ನಿಡ್ದು ಬುಕ್ಕ ನಮ್ಮ ಪೊಸತ್ತು ಗೊಬ್ಬುಗ ಇತ್ತೆ ಕೃಷ್ಣೆ ಎನ್ನ ಕೃಷ್ಣೆ ಎನ್ನ ಕೃಷ್ಣೆ ರಾಧೆ ನಿನ್ನತ್ತು ಮಾತ್ರಿ ನಿನ್ನತ್ತು ರಾಧೆ ರಾಧೆ ನಿನ್ನ ಎದೆ ಅಬ್ಜು ನಮ್ಮ ಅಮ್ಮೇರ್ನ ಅಮ್ಮೇರ್ನತ್ತಿ ಏ ಸತ್ತಿ ಪುಣ್ಣಿ ಪೊನ್ನನೇ ರಾಧೆ ಅವಡು ಅಂಚ ಅಂಚ ಇತ್ತ ವೇಸ ಇತ್ತ ಕೆಲವು ಪೊಣ್ಣು ಸಿರಿಯೇಸ ಪೊಣ್ಣುಲಿ ಮಲ್ಪುಜೇರ ಅಂಚ ಅವು ಪಂಡ ಭಾವನೆ ಮತ್ತೆ ಆನುಲಂಡ ಭಾವನೆ ಕೊಂಡ್ರೋಡತ್ತ ಅಕಲಂಡ ಭಾವನೆ ಇಪ್ಪುಂಡತ್ತ ಅಂಚ ಅಂಚಿತ್ತು ನಾವು ಅಂಚ ಪುಂಜಿ ಪೊಣ್ಣು ರಾಧೆ ಅವಡಿ ಮಂಡೆ ಚಾಲ್ ಮಂಡೆ ಚಾಲ್ ಪರಜ್ಜಿ ಮುರನಿ ಕೃಷ್ಣಾಷ್ಟಮಿ ಉಂಡತ್ತ ಮೇರೆ ನಮ್ಮ ರಾಧಾಕೃಷ್ಣ ಇತ್ತು ಸುಮಾರು ಇಲ್ಲಿ ಜೋಕುಲು ಕೃಷ್ಣ ಪಾಡ್ದೀನಿ ಕೆಲವು ರಾಧೆನ ಕುಲ್ಲೆ ತಂದು ಪೋಂತೀರು ಕೃಷ್ಣನು ಅವು ರಾಧೆ ನಕಲೆ ತಂಬೊಂದಿತ್ತಿನ ಅತ್ತ ಮಾರೆ ಕೃಷ್ಣ ಬಣ್ಣ ಜೋಕುಲ್ ಅಪ್ಪೆಲ್ಲು ಕೈಟ್ ಬತ್ತೊಂಬೊಂದಿತ್ತು ನವನಿ ಬಣ್ಣಂತೆ ರಾಧಕ್ಕ ಇದಲ್ಲೇ ಇದಲ್ಲೇ ಬಾಲ್ಯಲ್ಲಿ ತಂದು ಕೃಷ್ಣಲ್ಲೇ ತಂದು ನವನಿ ತನ್ನೆ ಆರ್ನ ರಾಧಕ್ಕಲ್ಲೇ ಇದ್ದೀನಿ ಬಲೆ ಇಡಿ ಎಂದು ಕೊಂಜೋಣ ಪುದರ್ ರಾಧಕ್ಕ ಅಂದ ಅದಿಪ್ಪು ಅಂದರೆ ಅವು ರಾಧಕ್ಕ ಬುಕ್ಕ ಬಾಲ್ಯದ ಅಪ್ಪೆವು ರಾಧೆ ಅಂಚತ್ತು ರಾಧೆ ಕೃಷ್ಣ ಹಿಡ್ದು ಎಲ್ಲೇ ಅಂಚ ನಂಕಿತ್ತ ಗೊಬ್ಬೇನೆ ಇಂಕೊಂಜಿ ರಾಧೆ ಅವಡು ಐಕೆ ಇತ್ತ ಇಂಕಿತ್ತ ಒಂಜಿ ರಾಧೆ ಒಂಜಿ ನಮ್ಮೊಂಜಿ ಪೊರ್ಲುದ ಪೊಣ್ಣಂತುದು ಎಂಕ್ ಮದಿಮೆ ಅವಡು ಮದಿಮೆ ಅವಡು ದುಂಬೊಂಜಿ ಸೇ ಉಂಡು ಖಾಲಿ ಗೊಬ್ಬೇರೆ ಮಾತ್ರ ಎತ್ತಿ ಮುಲ್ಪ ಇಲ್ಲ ಬಾರಿ ಮಲ್ಲೊಂಜಿ ಸಮಸ್ಯೆ ಆತನತ್ತ ನಮ್ಮ ಅಮ್ಮೇರೇನ್ ತೂತಾನ ದಾಳ ಅಂಚ ದಾಳರಿಗೆ ಆರಾತ್ ಸುಲಭಡು ಪೊಬುಜೇರಿ ಅಮ್ಮೇರಿ ತೂ ಸರಿ ತೂತಾನ ಆರ್ನ ಮತ್ತೆ ಕೆಲವು ಸ್ವಭಾವ ಮತ್ತ ತೂತಾನೆ ಯಾನ್ ಸರಿ ತೂಪುಂಡ ತೂಪೆ ಅಂಜನ ಒಟ್ಟಾರೆ ತಾಜನಂಜು ಒಂಜಿ ಮರಲೇರ್ಲೆಕ್ಕ ಮಲ್ತೊಂದು ಪುನತ ನಮ್ಮ ಅಮ್ಮೆ ಅಂಚವಣ್ಣರ ಬಲ್ಲಿ ಅಂಚವಣ್ಣರಲ್ಲಿ ನನ್ನ ಅಮ್ಮೇರತ್ತವು ಅತ್ತ ಅಮ್ಮೇರಿ ಪಾಪತ್ತ ಅವೇ ಆರು ಒಂಜಿ ಒಟ್ಟಾರೆ ಮಲ್ತೊಂದು ಪುನ್ ತೂತಾನ ನಮಕಿತ್ತೆ ಒಂಜಿ ಸರಿಟು ಒಣಸು ಕೊರ್ಪೆ ಕೊರ್ಪೆರ ಅಂದ ಒಂಜಿ ಅರಿನು ಕೊನೊಂದು ದಕ್ಕದ ಕೆರೋಲಿ ಒರಿಯಣ ಜಲ್ಲಿಗಲ್ಲದ ಲೆಕ್ಕ ಗಟ್ಟಿ ಗಟ್ಟಿ ಮುಗುಲಾರಿ ಕೊರ್ಪು ಮುರ ನಿಂದ ವಿಷಯ ಉಂಡು ಮುರ ನಿಂಡತ್ತ ನುಪ್ಪು ಬೇಪಾನಗ ಎಂದ ಪನ್ಪಿನಿ ನುಪ್ಪು ಬೇಪಾಚಿ ನುಪ್ಪು ಬೇಪಾಚಿ ನಂದಾಯ್ಕೆಂದೆ ಅವು ಕಲ್ಲುದಲ್ಲ ಕೊಪ್ಪೊಡಿಗೆ ನುಪ್ಪು ನಿನ್ನ ದೊಂಡೆ ಎಡ್ತಿಕ್ಕೆ ಒಂದು ತೈ ಒಡಿಗೆ ನಿನ್ನ ದೊಂಡೆ ಎಡ್ತಿಕ್ಕೆ ಒಂದು ತೈ ಒಡಿಗೆ ಬೇಯ್ತಿಂದ ಉಂಪೆತ ಐಗ ಮೂಜಿ ಪೊಟ್ಟು ಸಮ ನಿಂಗುವೆ ಒಂಜೇ ಪೊರ್ತುರು ಬಂಜಿ ಇಂಜೋಡ ಅಣ್ಣ ಬಂಜಿ ಪುಡ ಒಟ್ಟು ತಿಂದು ಆ ಬೇಪಾಚಿ ಒಂತೆ ಬೇಪೋ ಕಲ್ಲುದಲ್ಲ ಕೊಪ್ಪೊಡು ಪನ್ಪಿ ಮುಗುಲರಿ ಮುಗುಲರಿ ಆತ ಪನ್ಪಿನ ಅನ್ನ ಅಂತ ಐದು ಬುಕ್ಕ ಕಜಿಪ್ಪು ತೂತಾನೆ ಅಯ್ಯೋ ದೇವರೇ ಏಪ ತುಂಡುಲ ಉಪ್ಪೆಚ್ಚತ ನಮ್ಮ ಕಜಿಪ್ಪು ಉಪ್ಪೆಚ್ಚ ಗೊತ್ತುಂಡ ಆರು ತೂಮಾಲ್ ಪುರ ಬೆಚ್ಚಾಲ್ ಪುರತ್ತ ಬೆಚ್ಚಾಲ್ ಮೇರೆ ಬೇಕರ್ನತ್ತ ಐನ ಸಿಂಟದ ಪಾಡ್ನೆ ಅವು ಉಪ್ಪೆಚ್ಚ ಕಡೆನಗಲ ಕಡೆನಗಲ ಈ ಜನ ಕಡೆದ ಅಭ್ಯಾಸ ಉಂಡ ಗೊತ್ತು ಅಂತ ಗೊತ್ತು ಕಡೆನಗ ಬೇಕಾದ್ರೆ ನೀನು ಐಕ್ಯ ಪಾಡ್ನು ಉಪ್ಪುದ ಖರ್ಚು ವರಿ ಉಂಡತ ಅಂದ ಇಂದ ಒಂಜಿ ಕುಂಟಂಗಿ ತೂತಾನ ಸರಿ ಕಟ್ಟಾರದಿಂದ ನೇನು ಇಡೀ ಮಾತ ಪರಿತವಾರದಿಂದ ನೆಟ್ಟೆ ಮಾತಂದ ಅಂತ ಬ್ಯಾಯ ಪಂಡ ನಮ್ಮ ನಾಚಿಕೆ ತುಡು ಆತ ಐಕ್ ನಮ್ಮ ಇಂಚ ಮಲ್ಪುಗ ನಮ್ಮ ನನ್ನ ಅಮ್ಮೇರಿಗ್ಲ ಉಪಕಾರ ಆಪುಂಡು ಬೊಲ್ಪು ಒಂಜಿ ರಾದೇನ್ ಲೆತ್ತೊಂಬತ್ತನ ಬೊಲ್ಪುಗು ಕುಂಟಾರ್ತೀರ ಮಧ್ಯಾಹ್ನ ಒಣಸು ಬೇಯ್ಪಾಯರು ಬೈಯಾಡ್ ಬೊಕ್ಕ ಎಡ್ಡೊಟ್ಟಿಗೆ ಕೊಪ್ಪಿಯರೆ ರಾಧೆ ಅಂಚ ಒಂಜಿ ಪೊಣ್ಣನು ತೂದು ನಮ್ಮ ಒಂಜಿ ನಿಗ ಈ ಒಂಜಿ ನಿಗಂಟು ಮಲ್ತು ಇಂಕೊಂಜಿ ಮದಿಮೆ ಅವಳು ರಾಧೆನ ಕೊಂದ ಅಂದು ರಾಧೆನ ಕೊಂದ ಈ ಕೃಷ್ಣೆ ಅವು ರಾಧೆ ರಾಧೆ ನಮ್ಮ ದುಮ್ಮಣ್ಣ ನೆನಪುಂಡ ನಿಕ್ಕಿ ಆಯ್ತಾ ನಮ್ಮ ದುಂಬು ನಮ್ಮ ಈ ಕೃಷ್ಣವಂತ ಯಾನ್ ರಾಧೆವಂತ ಹೊರವರ ಯಾನ್ಲ ಕೃಷ್ಣವಂತೆ ಈ ರಾಧೆವಂತ ಎಲ್ಲ ಬಚ್ಚಿ ಬೊಕ್ಕಲ ಯಾನವರ ಕೃಷ್ಣ ದೇವರೇ ಒಂದೊಂದು ದಿನ ಅವದಾಲದ್ದಿ ಅವದಾಲದ್ದಿ ಕೃಷ್ಣೆ ಯಾನೆ ಯಾನೆ ಕೃಷ್ಣ ನಾನು ಸೀರಿಯಸ್ ಅನ್ಪುಜಿ ಉಂಟದೆ ಯಾನೆ ಕೃಷ್ಣೆ ಕೃಷ್ಣೆ ಎನ್ನನೆ ರಾಧೆ ಆಲಿ ರಾಧೆ ಬತ್ತಿ ನಿಕ್ಕ ಒಂಜಿ ವರ್ಷ ಕರಿದು ನಿಕ್ಕಲು ಒಂಜಿ ರಾಧೆ ಕಣಕ ಈ ಐಕ್ ಮಂಡೆ ಚಾಲ್ಪುಡ್ತು ಅವ ಅಂಚ ಐನು ಇದು ಇಂಕ್ ಮಲ್ಲ ಸಮಸ್ಯೆ ಅಂಚಿನ ಮಣ್ಣ ಈ ತಮ್ಮಿರ್ರ ಪುದು ಪನೊಡ್ಚ ಮೇಗ್ಯ ಜನ ತೂನಗ ನಂಜಿ ನಮ್ಮನೆ ಆಲ್ಪುಂಡು ಅಂದು ಐಕ್ ಅಮ್ಮೇರ್ದು ಒಂಜಿ ಪೋದು ಅಮ್ಮೇರೆ ಈರ ನಮ್ಮ ಒಂಜಿ ಪೋ ಒಂಜಿ ಅಣ್ಣಗ ಒಂಜಿ ಮದಿಮೆ ಆಲ್ಪೊಡು ಈ ಸರ್ತಿ ಅಣ್ಣ ಅಣ್ಣ ಒಂಜಿ ಬುಲೆತ್ತಿ ಒಂಜಿ ಪನ್ಪಣ ಒಂಜಿ ಪನ್ನ ಎಂಕಿ ದಾದ ಕೊರ್ಪೈ ಎಂಕಿ ದಾದ ಕೊರ್ಪ ನಿಕ್ಕೆಲ್ಲ ತಿನ್ನೇರ ಅರ್ಪೆ ತಿನ್ನೇರ ಮೀಟಾಯಿ ಕೊರ್ಪ ರಾಧೆ ಕೊರ್ನಿಕ್ಕೆ ಎಂಕಿ ತಿನ್ನೇರ ಕೊರ್ಪ ಮೀಟಾಯಿ ಕೊರ್ಪೆ ಒಂಜಿ ವರ್ಷ ಕರಿದು ನಿಕ್ ರಾಧೆ ಎಂಕ್ ರಾಧೆ ಹತ್ತು ಜನ ಬುಕ್ಕ ನಿಕ್ಕದ ಇದು ಅಮ್ಮೇರ ಕೇನು ಎಂಚಿಕೆ ಎಂಕ್ ಧೈರ್ಯ ಅರ್ಪುಜತ್ತ ಧೈರ್ಯ ಬರ್ಪುಜೆ ಏನ್ ಬುಕ್ಕ ನಿಂಡೆ ಎಂಜಿನ ಒನ್ನಿ ಎಂಚ ಪೋಡಿಗೆ ಹಾಕ್ಮಾಡಿ ತೂನಾಗ ಪೋಡಿಗೆ ಓಡಿ ಪಡಿಚಿ ಆಜಂಟ ಎಂಜಿನ ಉಂಟು ದಾಲದ್ದಿ ಆಜನ ಬೊಕ್ಕಡೆ ಮಲ್ಪುಂಡು ಮಾತ್ರ ಆಜನ ದಾಲಪುಜಿ ಎಂಚ ಪೋಪಿನ ಎಂಚ ಪನ್ನಿ ಪೋಪಿನ ಬಲ ಕೊಲ್ಲು ಯಾನ ನಿಕ್ಕೊಂಜಿ ಪಂಡದು ಕೊರ್ಪೆ ಎನ್ನ ಜನ್ಮ ಮತ ಪಂಡದು ಕೊರ್ಪುನಟ ಅಂಡು ಕೊಲ್ಲು ಮುಲ್ಪ ಹಾ ಏ ಈ ರತ್ತಿ ಅಪ್ಪಯ್ಯ ಅಭಿನಯ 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 ಈ ಈ ತಮ್ಮೇರಿ ಕುಳ್ಳು ಕುಳ್ಳು ಸರಿ ಕುಳ್ಳು ಅಮ್ಮೆಂಚ ಎದುರು ಕುಳ್ಳು ಪಿರ ಹೊರಗದು ಕುಳ್ಳು ಕಿರ್ಕದ ಕುಳ್ಳು ಬಣ್ಣ ಹೊರಗದು ಕುಳ್ಳು ಬನ್ನಿ ಹಾ ಬರ್ಪೆ ಬರ್ಪು ಪೋಡಿಗೆ ಹಾಕೊಂಡು ಪೋಡಿಗೆ ಹಾಪಿ ಕುಳ್ಳು ಅನ್ನು ಉಳ ಹಿಡ್ದು ಬರ್ಪೆ ಉಳ ಹಿಡ್ದು ಬರ್ಪೆ ಮಾರ ಯಾನ್ ಮುಜ್ ದುವಪ್ಪ ಅಮ್ಮೆ ಕುಲೊಂದೆ ತಿಗಲ ಕೊದೊಂದು ಬಪ್ಪನ ಮೂಜಿ ಕಾಸ್ತಾಯ ನಾಚಿಗೆ ಮಾನ ಮರಿದಿದ್ದೇನೆ ಇದ್ದಮ್ಮೆ ಪಣ್ಣು ಮಾರ್ರೆ ದಾದಾ ಅಂಚೆ ಬರ್ತೀನಾ ಈ ಅಮ್ಮೆ ಅಮ್ಮೆತ್ತಿ ಅಮ್ಮನ ಏಸ ನಿನ್ನವು ಬೊಕ ಯಾನಿ ಅಣತ್ತವು ಈ ಬುಕ ಅಮ್ಮೇರಿ ಅಂಚ ತೂದು ಮಲ್ತೇರ್ದ ಅಮ್ಮೆತ್ತು ಕುಳ್ಳಿ ಒಟ್ಟಿಗೆ ಅಮ್ಮೆ ಬತ್ತದ ನಿನಗೆ ಪೀಟು ಅಲ್ಲೊಂದು ಅಮ್ಮೇರಿ ಅಂಚೆ ಮಲ್ತೇರ್ದ ಪಿಲಿತೇಸ ಮಲ್ತನ ಬಾರಿ ಜಾಗೃತ ಅವರು ಯಾನ್ ಅಂಚೆ ಮಲ್ತೇರ್ದ ಅಂತ ಇಂದ ಕೇನ್ ಯಾನ್ ಅವ ಯಾನ್ ಅಂಚೆ ಮಲ್ಪುಜ ಅವ ಅಮ್ಮೇರೆ ಅಮ್ಮೇರೆ ದಾದ ಮಿಗ್ಯ ದಾದ ದಾದ ಅಣ್ಣ ದಾದ ಅಣ್ಣ ಅಂತ ಯಾರು ರಾಧಣ್ಣಿ ದಾದ ಅಣ್ಣ ನಿನ್ನ ಏಸಂಚಿನ ಗೊತ್ತುನಾ ಅಮ್ಮೆ ಅಪ್ಪ ಎಂಚಕ್ಕೆ ನೋಡು ದಾದ ಮಗ ಅಂದ್ಕೇನೆ ಈ ಕುಡ ಕುಡ ತಪ್ಪ ಜನ ಎಸ್ತಾರೆ ಅಲ್ಪಡ್ದು ಬರುದು ಅಮ್ಮೇರೆ ದಾದ ಮಗ ದಾನೆ ಬರ್ತೀನಿ ದಾನೆ ಸಂಗತಿ ಅವನ ಅಂಚ ಅಂಚಿಕೆ ನಮ್ಮ ಅಮ್ಮೇರೆ ಅಂಚಕೇನೇರ ದಾನೆಂಬೆ ಅಂಚಕೆ ನೋಡು ದಾನೆಂಬೆ ಅಮ್ಮೇರೆ ದಾನ್ ಬತ್ತಿ ನಾಯಿ ದಾನೆ ದಾನೆ ಬತ್ತೀನಿ ದಾನೆ ಬತ್ತೀನಿ ದಾನೆ ಬತ್ತೀನಿ ದಾನೆ ಬತ್ತೀನಿ ಅಮ್ಮೇರೆ ದಾದ ಗೊತ್ತುಂಡಿ ನಮ್ಮ ಯಾಣಿ ಎರ್ದು ಗೊತ್ತಂಡತಿ ಅಮ್ಮೇರೆ ಸಂತಲಪ್ಪ ಪುಟ್ಟು ಜಪ್ಪಾಗ ಯಾನಮ್ಮೇರೆ ಯಾನಮ್ಮೇರೆ ಸಂಬು ಸಂಬು ಕೊಂಚ ಚೊಂಬುಂದಿತ್ತುಲತ್ತ ನಿನ್ನೆ ಸರ್ ನಾವು ಆಮೇಲೆ ನಮ್ಮ ಅಣ್ಣೆಲ್ಲೈತೆ ಶಂಕರ್ ಆಯ್ತು ಒಟ್ಟಾರೆ ಒಂಜಿ ನಮ್ಮನೆ ಮಲ್ತೊಂದುಲ್ಲೆ ಅಮ್ಮೇರೆ ಐಕ್ ಈ ಸರ್ತಿ ಆಗೊಂಜಿ ಮದಿಮೆ ಮಲ್ಪೋಡು ನಂದು ನೀರು ಪನಿಯರೆ ಬತ್ತಿನ ಅಮ್ಮೇರೆ ಒಂಜಿ ಅಂಜಿ ಈ ಸರ್ತಿ ಆಗೊಂಜಿ ಮದಿಮೆ ಮಲ್ಪುಗ ಅಮ್ಮೇರೆ ಅಂಚ ಪನೀರ್ ಇಚ್ಚಿ ಮಾರ ಆರಂಚ ಪಂಡೇರ್ಡ ನಿನ್ನ ಅಭಿನಯ ಅಂಚ ಪನ್ಪುಜೇರಿ ಅಂಚ ಪನೀರ್ ಎದ್ದಿ ಆವು ಮಗ ಬನ್ವೇರಿ ಗೊತ್ತಾನ ಯಾನ್ ಪಂಡದ ಕೊರ ನಂದ ಜನ ಎಂಚಂದ್ ಗೊತ್ತಾನ ಮಂಡೇರ್ ದೀವಲ್ನ ಚೂರು ಗೊತ್ತಾನ ಪನೇರ್ ಪಂಡೇರ್ನ ಪಂಡೇರ್ನ ದಾಲದ್ಯ ಮೇರೆ ಪೊಕ್ಕಡೆ ಕುಸಾಲ್ಗೆ ಬಂದಿದ್ ಬಂದ್ ಬಲ ಅಂಚವನ ಪಂಡೇರ್ಡ ಅಂಚ ಪಂಡೇರ್ನ ಕುಸಾಲ್ಗೆ ಬಂದಿದ್ದು ಎನ್ನ ಪುದರ್ ಮೀನ್ ಪಂಡ ಜಾಗೃತ ಅಲ್ಪ ಅಮೃತ ಸ್ವಲ್ಪ ಹೊತ್ತು ಕಲ್ಲು ಬುದಾಡು ಎನ್ನ ಪುದರ್ ಪಂಡ ಬಲ ಇದು ಬಲ ಯಾನ್ಯಾರು ಗೊತ್ತನಾ ನಿನ್ನ ಅಮ್ಮೇನೆ ನಿನ್ನ ಅಮ್ಮೆ ಬಾ ಇನ್ಯಾನ್ಲೊಂಜಿ ಅಮ್ಮೆ ನಿನ್ನ ಅಮ್ಮೆ ನೆನಪು ಪಾಡು ಲೆಕ್ಕೊರ್ದೆಚ್ಚ ಪಂಡ ಜಾಗಿರ್ತೆ ಒಂಜಿ ರಡ್ಡು ಮಾತ್ರ ಲೆಕ್ಕೊರ್ದೆಚ್ಚ ಅಲ್ಲಿ ಬರುದ ಅಣ್ಣ ಅಣ್ಣ ಅಪ್ಪ ಲೆಪ್ಪರ್ದಿ ಲೆಪ್ಪರ್ದಿ ಮುಲ್ಪ ಬತ್ತು ಏರಿ ಸಾರಾ ಮೇರಿ ದಾನ ಮೇರೆ ಅಂಚಕೆನ್ನು ಅಮ್ಮೇರೆ ಒಂಜಿ ದಾನ ಮೇರೆ ಕೆಂಡು ಅಮ್ಮೇರೆ ಎಂಚ ಉಳ್ಳಾರಿ ಆ ಅಂಚಕೆನ್ ಪೋ ಸುರುಡ್ದು ಬಲ ಬಲ್ಲು ನೀಲ್ದು ಬಲ ಸುರುಡ್ದು ಬಲ ಆಯ್ತಾ ಮಗ ಸೊನ್ನೆಲು ಸೊನ್ನೆಲು ಸೊನ್ನೆಲತ್ಯ ಸೊಲ್ಮೇಲು ಸೊಲ್ಮೇಲು ಯಾನ್ ದಾನೆ ಬತ್ತೀನಿ ಪಂಡ ದಾನೆ ಬತ್ತ ಮಗ ದಾನೆ ಬತ್ತ ಮಗ ದಾಲ ಜಿಂಚನೆ ಬತ್ತಿ ಅಪ್ಪಪ್ಪು ಓ ಕೊಡಿ ಒಬ್ಬನೇ ಪೋಪನೆ ಬೈದಿಂದೆ ಮಕ್ಕ ಎಂಚೊಂದು ಮತ ತೊಂದರೆ ಇದ್ಯಾ ಬಾರಿ ಪ್ರಚಾರ ಉಲ್ಲ ರೀ ಅನ್ನಂದು ಮತ ಅಲ್ಪ ಅಲ್ಪ ಮತ ನೆರಂದುಲ್ಲೇರು ನೆರೊಂದುಲ್ಲೇರು ಏನೊಂದುಲ್ಲ ಎಂಕು ಇತ್ತಲ ನೆರಡೆ ಉಂಡು ಅಂಚಿನ ಒಂದು ನೆರ್ಪೇರು ನೆರ್ಪೇರು ಆ ನೆರಡೆ ಅಂಚೆ ನೆರೊಂದು ಎಪ್ಪಾಡಿದೆ ಇರ್ಕೇನೊಂದು ಎಪ್ಪಿ ಹಾವು ಬಕ ಬಕ ನಂಬರ್ ಪೇ ಹಾವು ಪಾಪೆ ಪೋಪಿ ನಾನೆನ್ನ ಇತ್ತು ಬೇಗ ಉಂಡಾ ಹಾ ಹಾ ವಿಷಯ ವಿಷಯ ಬರೋಡ ವಿಷಯ ಬರೋಡ ಇಂಬಿಯಾ ಇಂಬಿಯಾ ಎಂಡ ಮರ್ಲು ಮೀನು ಗಿರ ಎಂಡ ಕೆಪ್ತಂಡೆಗಿದಿವೆ ನೀರು ಪಂಪಿ ನೀರು ಪಂಪಿ ಯಾನಿತ್ತೆ ಪಲಯ ಪನ್ಪುನು ನಿನ್ನ ಅಮ್ಮೆ ಅನ್ಪುನಂತ ಪಲಯ ಪನ್ಪು ನಿಕ್ಕೆ ಪಂಡದು ಕೊರ್ನೇನು ಈ ಇನ್ನಮ್ಮನೆ ಮಲ್ತನ ಆ ಜನ ಮಾರೆ ಕೆರು ಗೊತ್ತು ನಮ್ಮನೆ ಯಾ ಅಮ್ಮೆರೆ ಅಣ್ಣ ಗೊಂಜಿ ನಮ್ಮ ಮದಿಮೆ ಮಲ್ಪೋಡು ಐತ ಬಗ್ಗೆ ಎಂಚಿನ ಅಭಿಪ್ರಾಯ ಅಂಚಕೇನು ಪೋದು ಹಾ ಬತ್ತ ಅಮ್ಮೆದೆ ಓ ಅಮ್ಮೆದೆ ಆಯ್ತಾ ಮಗ ಆಯ್ತಾ ಮಗ ಅಮ್ಮೆದೆ ಆಯ್ತಾ ಮಗ ಎನ್ನ ಅಣ್ಣಗೆ ಜೋರು ಮರಲುಂದು ಎಂಚಿನತ ಪೊನ್ನನ ಪೊಂಜೋಣ ಪೊನ್ನ ಮುರುಂದು ಬಂದ್ರೆ ಮರಳು ಪೊನ್ನನ ಅಣ್ಣಗೆ ಪ್ರಾಯ ಆತನೆ ಅಣ್ಣಗೆ ಪ್ರಾಯ ಆತ ನನ್ನ ಇನಿ ಎಲ್ಲ ನಂದು ಇಲ್ಲಿ ಎಂಚಿನವು ಇನಿ ಎಲ್ಲ ಮದ್ಮೆ ಆರ ಅಂಚ ಉಲ್ಲಿ ಆಗ ಆಯ್ನಾತು ಬೇಗ ಹೀರೋಂಜಿ ಪೊಣ್ಣು ತೂದು ಮದ್ಮೆ ಅವಳು ಹೀರೋಂಜಿ ಪೊಣ್ಣು ತೂದು ಮದ್ಮೆ ಅವಳು ಎಂಚಿನ ಅಂಚ ಪನ್ನೆ ಇರತ್ತ ಅಮ್ಮೇರಿ ಅಂಚ ಪನ್ನೆ ಪಂಡೇಡು ದಾದ ಅಂತ ಈ ಈತೆ ಪನ್ ಎಡ್ಡೆ ನಿನ್ನ ಭಾವನೆ ಮತ್ತೆ ಎಡ್ಡೆ ಅವು ನನ್ನಲ ನನ್ನಲ ಬೋಡೈನಾತು ವಿಷಯలను ಮತ್ತೆ ಈ ನೆನಪು ಒಂದು ಪೋಡು ಅವ ಪೋದು ಅಮ್ಮೇರ ಪನ್ನೋಡು ಒಂಜಿ ಎನ್ನ ಮೆಗ್ಗಿಯತ್ತಿ ಎನ್ನ ಪಾಲ್ದ ದೇವೇರಿ ನಿನ್ನ ಕೆರಂಡಲ ಎಣ್ಣ ಪುದರಂಜಿ ಬಗ್ಗೆ ಪಂಡ್ರಾಡ ಮಾತ್ರ ಯಾನ್ ಸೈತಿನ್ಲ ನಿನ್ ಯಾನ್ ಸೈತಿನ್ಲ ನಿಕ್ ಪೊಣ್ಣು ದಿಕ್ಕೋದ ಎಣ್ಣ ಪುದರಂಜಿ ಪನ್ನೋಡು ಅಂತೀನಿ ಅವ ಅವ ಪೋ ಜಾಗ್ರತೆ ಪೋ ನಿಕ್ ಮಿಠಾಯಿ ಮಿಠಾಯಿ ದಿತ್ತು ಕೊರ್ಪೆ ಅಂದ ಬರ್ಪೆ ಅವು ಸ್ವಾಮಿ ದೈವಲೆ ದೇವರೇ ಏನನ್ ಪೋಯಿ ನಾನು ಪೊಲ್ಲು ಪಿರ ಬರ್ಪಾಲೆ ಈ ದೂರ ಪೆದ್ಯರೋ ಪುಣ್ಣಿ ಪ್ರಾರ್ಥನೆ ದೇವರ ಏ ದೇವರ ನಿನ್ನ ಪ್ರಾರ್ಥನೆ ಅಲ್ಪುನು ಪೋ ದಾಲ ಸನ್ನಿಲ ಮೀರ ಬಲ ಚಂಬು ಚಂಬು ನಾನೇ ಅಂಚೊಂತು ಮಾತಾಡಿ ನಿಕ್ಲೆ ತೂಣಗೆ ಅಂತ ಪೋಡಿಗೆ ಹಾಕ್ಬಿಟ್ಟು ಮಾರ್ಲಿ ಇಂದು ಬಕ್ಕ ಪರಿಹಾರ ಪರಿಹಾರ ಏನೇ ಪಲ್ಲ ಕಾಂಡಲ್ಲಿ ಅಂತ ಎತ್ತೊಂಡು ನಮ್ಮ ಹಾಂ ಈ ಬೈ ಎತ್ತೊಂದತಿ ಬೊಕ್ಕ ಏನು ಇದಾಯ ನೆನಪುಟ ಅವನು ಮಂಡೆ ಚೋಟು ಅಂತ ಎತ್ತೊಂಡು ಆಡಂದ ಬೊಕ್ಕ ಏಡು ಒಂಚೂರು ಪಾತೆರ ಪಾತೆರಿಯಾರ ಏಟ ಏಟ ಇನಿ ಅಂದಿ ಎಂಜಿನ ಪಾತೆರ ಅಂದು ಯಾಪಲ್ಲ ಪಾತೆರು ನಮ್ಮ ಅಂದು ಎತ್ತೊಂದು ಬೇತೆ ಪಾತೆರ ಎಂಜಿನ ಪಾತೆರ ಇಂದು ನಮ್ಮ ಪಾತೆರು ಏರೇನು ನಾಡು ಏರೇನು ಮುಗುಳ್ಪುರ ಮುಳ್ಳೆ ಉಳ್ಳೆ ತಾನೆ ಇಂದು ಎನ್ನ ಏರು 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 ಬೇತಕಲು ಉಳ್ಳೇರ ಅಯ್ಯಗಿನಿ ಅಯ್ಯಗಿನಿ ಎನ್ನ ಪಾತೆರ ನಿಜ ಸೈಪಿದಾರು ಈರಿ ಪಲ್ರಿ ಅಣ್ಣಗ ಮಸರ ಕೈಯ ಮುಗಿದೆ ಪನ್ಪೆಯಾನೆ ನನ್ನ ತೂಪರ ನಿಜ ಮೈಯ ಮುರುಳು ಮದಿಮೆ ಮಲ್ತಿ ಪುಳ್ಳ ಕಟ್ವರ ಅಯ್ಯಗಿನಿ ಅಯ್ಯಗಿನಿ ಅಯ್ಯ ಅಪ್ಪಯ್ಯ ಅಪ್ಪ ಅಯ್ಯ ಅಪ್ಪಯ್ಯ ಅಪ್ಪ ಒಂಜು ಇಂದು ಈರು ಯಾನು ಇನಿಯೆಲ್ಲ ಸೈಪಿನಾರು ನಾನು ಅಂತ ದೂರೋಡು ಅಂತ ಪಾತಿರೋಡು ಅದಾತು ಹೆಂಗ ಅಂದಾಜಾನ್ ಎಣ್ಣಿ ನಡೆಗೆ ಬತ್ತನು ಬತ್ತನ ಬತ್ತನು ಇದಕ್ಕೆ ಪ್ರಾಯ ನತ್ತಿ ಪ್ರಾಯ ಆತಿನ ಹೆಂಗ್ ಗೊತ್ತಾತನು ಗೊತ್ತಾತನು ಈರು ಪನ್ನ ಅಂಚಿ ಇಂಚಿ ಪೋನಾಗ ಇದೆ ಬಂಗ್ ಹಾಪುನು ಅನ್ನ ಅಚಿಲ್ ಮಲ್ಪರಿ ಏರ್ಲಜ್ಜಿ ಐಕ ನಿಕಲ್ ತುಂಬುದು ಕೊಣಾರೆ ತಯಾರಾತ ಅಂಚ ಅಂಚ ಬೊಕ್ಕಂಚ ಬೊಕ್ಕಂಚ ಅಂಚ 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 ಬೊಕ್ಕಂಚ ಮಗ ಓ ಅಂಚ ಓ ಓ ಅಂಚ ಅಂಚ ಮಗ ಅಂಚ ಅಂಚ ನೆಟ್ಟಾನ್ಲ ಮಗೆ ಉಳ್ಳೆತ್ತ ಅಂಚ ಅಂಚ ಪೋರಂಗ ಮಣ್ಣಗಿರಿ ಬಂಗ್ ಹಾಪುನು ಅನ್ ಐಕ್ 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 ಒಂಜಿ ಒಂಜಿ ಸ್ವಾಮಿ ದೈವಲೆ ನಾನು ಹಚ್ಚಕ ಮಟ್ಟಿ ಹೌದಾನ ದೈವಲೆ ಎಲ್ಲಿತ್ತೀನಿ ಅವು ಬೋಡೆನ್ನೊಟ್ಟಿಗೆ ಅಂಚ ಅದು ಪುನಗ ಒಂಜಿ ಮದ್ಮೆ ಮಲ್ಪೋಡು ಏರೆ ನಾನು ಈತನೇಟ ಕಾತಂತ ಜೋಕುಲ್ನ ಬಾಯಿಡೇ ಬರೋಡು ಹಾ ಎಂಕ ಮದ್ಮೆ ಆವಡುಂದ ತನಿಕಲ್ ಪನ್ಪುನಿ ಕಾಮುಕ ವಾಮುಕ ಕಾಮುಕ ಏರು ಈರು ಅಮ್ಮಗ ಬಂದ್ ಫಣವೆ ಬೊಕ್ಕ ಈ ಪ್ರಾಯದ ಇದಕ್ಕೆ ಮದ್ಮೆ ಬೋದೆ ಬೊಕ್ಕ ಈ ಫಣಂದು ಬತ್ತಿನ ತವು ಇದೇ ಗತ್ತವು ಬೊಕ್ಕ ಏರೇದು ಇನ್ನ ಕುಡೊಂಜಿ ಮಗೆ ಇಲ್ಲ ಕುಡೊಂಜಿ ಮಗೆ ಕುಡೊಂಜಿ ಮಗೆ ಅಂದು ಏನಾದ್ರು ಮಲ್ಲೈ ಅಂದ ಇದಾನೆ ಅಂದ ಒಂಜಿ ರಡೆ ಜೋಗ್ಲತ್ತಿ ರಡೆ ಜೋಗ್ಲತ್ತಿ ಇದೀಗ ನಿಕ್ಕು ಸಂಶಯ ಉಂಡ ಅದು ಹೆಂಗ್ ಗೊತ್ತು ಈ ಪರೋಡತ್ತಿ ಅಂದ ರಡ್ಡೆ ರಡ್ಡೆನಾ ಆ ಉಪ್ಪಣ ನಿಂಗೆ ರಡ್ಡೆ ಜನ ಜೋಕು ಅಂದು ಅಣ್ಣಗೆ ಅಣ್ಣಗ ಮದಿಮೆ ಆ ಓಡುಂದೆ ಪನ್ನೊಂದು ಯಾನ್ ಪನ್ಪುಂಡು ಯಾನ್ ಪನ್ಪಿನಿ ಯಾನ್ ಪನ್ಪಿನಿ ಎಂಚ ಯಾನ್ ಪನ್ ಮದ್ಮೆ ಆವೊಂದು ಆಗೊಂಜಿ ಮದ್ಮೆ ಮಲ್ತುಕೊಂಡ ಇರೆಗ್ ಪನ್ನಗ ಪಾಪ ಪ್ರಾಯಂಡತ್ತಿ ಅಂಚ ಅಣ್ಣ ಒಂಜಿ ಮದ್ಮೆ ಮಲ್ಪುಗನ ಎನ್ನ ಬಾರಿ ನಿಕಲ್ ತರವೆಚ್ಚೋಡು ಉಲ್ಲ ಆತ ಇತ್ತ ಮದ್ಮೆ ಮದ್ಮೆ ಮಲ್ಪ ಮಗಿನ ಮಾಡಿಕೋ ಎನ್ನು ನಾಸದ ನೋಪುವೆರೆ. ಪಾತಿರ್ನಾಥ ಧೈರ್ಯ ಬತ್ತಲ ಮೇಲಿಕ್ ಈ ಎಲ್ಲ ಮಗನೇಟಿ ಈ ಎಟ್ಟಂತ್ರ ಆಯಿಂದ ಎಣ್ಣೆ ತಿತ್ತಿರಾಯಣ ನಿನ್ನ ಬಾಯಿಟಿ ಪತ್ತಿನ ಪಾತ್ರ ಮಗ ಇರುವ ಮಗ ಇಂಕ ಜೋಕುಲು ಫುಟು ತಿಚ್ಚಿಂದು ಮಾಡುವಾಯನು ಅಹಂಕಾರ ಓಡಿ ಬಿಟ್ಟ ಬಿಟ್ಟಿನ್ಯಾ ಯಾನ್ ಬಂದತ್ತವು ಮಕ ಏರ್ ನಿನ್ನ ಬುದ್ಧಿಡಿ ಫನ್ಫುಣ ಎಲ್ಲ ನಿನ್ನಡ ಏರ ಫನ್ಪಾದಿರ್ ಏರು ನೆರಕರ್ತಾಯನ ಆಯಕ್ಕೆ ಏನ್ ತೂಂಡ್ ಹಾಪು ಒಂಜಿ ಆಯ ಬಂಡು ತುಪ್ಪೋಡು ಅತ್ತನ್ ನಾನ ಪುಂಜೋ ಬಂಡು ತುಪ್ಪೋಡು ಬೇತ ಏರ್ ಬಂಡಿ ಬಾಯಿ ಬುಡ್ದು ಬಕಲು ಏರ್ ಬನ್ನಿ ಏರ್ ಬನ್ನಿ ಶಂಕರ ಬನ್ನಿ ಆಯನೆ ಬನ್ನಿ ಆಯನೆ ಬನ್ನಿ ಆಯನೆ ನಿನ್ನಡ ಫನ್ಪಾದು ಇಡ ಕಡ್ಪುಡ್ದಿನ ಅಪ್ಪಗ ಆಯಗ ಅಹಂಕಾರ ಇತ್ತುಂಡು ಅತ್ತ ಆಯನ ಒಟ್ಟಿಗೆ ನಿಕ್ಕಲ ಬೋಡ ಅತ್ತ ಆಯನ ಒಟ್ಟಿಗೆ ನಿಕ್ಕಲ ಒಂಜಿ ಕೊರ್ಕ ಅವಂದ ಅವ್ವಾ ಇಜ್ಜಪ್ಪ ನಿಕ್ಲೆ ಪ್ರಾಯ ಕಡತನ ಮಗ ನನ್ನ ನಿಕ್ಲೆ ನಿಂಚನೆ ತಿಂದ ಅತ್ತ ನಿನ್ನ ಪಳೆಯ ಬಣ್ಣ ಆಯ್ತು ಓಲೆ ಮುದ್ದಿಗೆನೆ ಉದ್ದವುಲ್ಲ ಕೋಪಡು ಆಮೇಲೆ ನೀರ್ ಬೋಡೆ ಈಗ ತುಂಬೆ ಹೊರತ ಆತನಿ ತಿಗಲೆ ಬೇಣದ ನಾನು ರಾಂಡ ಬಲ್ಲಿ ಬಂತೇರು ನನುರದಲ್ಲ ಪನುಡ್ಚಾರಿಗೆ ಆಘಾತ ಆಪಣಂಚಿನ ಇಸಯ ತಿಗಲೆ ಉಂತನ ಆತ ಪಕ್ಕ ಪೋಪುಣ ಎತ್ತು ನಿಕ್ಲೇನು ಒಂಜಿ ಕೋಡಿ ಎತ್ತಾದೆ ಪೋಪುಣ ಅವ ನಿಕ್ಲೇನು ಇಚ್ಚನೆ ಪುಡ್ತು ಪೋಪೆ ಅಂದ ಎನ್ನು ತಾನೆ ಅಂದಮೆ ಎರಡು ಎಂಜಿನ ಬಂದಿನಿ ಎಂಜಿನ ಬಂಡ ಕರ್ಪುಡ್ದಿ ಅಂತಿಜಿ ನಿಕ್ಕ ಎಂಜಿನ ಅವಡಿಗೆ ಎಂಚಿನ ಕೊಡಿಯರೋಡು ಜಾತ್ರೆ ಅವಡು ಒಂದು ಬಂತಾಗಿ ಆಯ್ತು ಎಂಜಿನ ಬಂಡಿ ಎಂಚಿನ ಬಂಡಿ ಮದ್ಮೆ ಅವಡು ಒಂದು ಮನ್ಪೆ ಓ ಇರ್ತ ಐಕ್ ಬೆಚ್ಚ ಇನ್ನ ಅಂದು ಆಮೇಲೆ ಇರ್ತ ಐಕ್ ಗಾಡಿ ಬಿಡಿ ಮಲ್ಪುನು ಇರ್ದಲ್ಲ ಬೆಚ್ಚ ಅವಡು ನಿಜ ಮೇರೆ ವಿಷಯ ಗೊತ್ತುಂಡಿ ಎಂಚಿನ ಯಾನು ಪಂತನತ್ತು ಬೊಕ್ಕ ಯಾನು ಪುಲ್ಯಕಾಂಡೆ ಲಕ್ಕೇನಾ ಅವು ಯಾ ಪಲ್ಲಕ್ಕುವ ಇನಿ ಲಕ್ಕದಿಂಚ ತೂನಗ ಚೆಂಬು ಅತ್ತೊಂದು ಪೂವೊಂದುಲ್ಲಿ ಆಯ್ತು ವಿಶೇಷ ತಾನೆ ಮಾತೆಲ್ಲ ಚೊಂಬೆ ಗೊತ್ತೊಂದು ಪುಲ್ಯಕಾಂಡೆ ಬೋಪುನಿ ಬೊಕ್ಕದಾರೆ ಅವತ್ತೇ ಓಡೆ ಬುಣ್ಣು ಚೆಂಬು ಅತ್ತೊಂದು ತುಳಸಿ ದಾಡೆ ಬೋಪುನ ಎಣ್ಣೆಯಾನೆ ಇಂಬಿಯ ತುಳಸಿ ಕಟ್ಟೆ ಇಂಚಿ ಇತ್ತಿನ ಇಂಚ ಪೋಯಿನಿ ಅಲ್ಪ ತಾರದ ಕಟ್ಟೆ ದಂಟು ದಡಾಲ ಮಗುರ್ನತಿ ತಾಕಿನ ಮಗ ಯಾವಾಗ ಅದು ಅದು ಯಾವಾಗ ಅದು ಇವಾಗಲೇ ಮಣಿಪುರ ತಿಂತು ಕೂಡ ದಾದ ಗೊತ್ತಿನ ಮೇರೆ ಬೂರಿಯನಾ ಬೂರಿ ಒಟ್ಟಿಗೆ ಪೊದ್ದು ದೇರ್ತೆ ಅಕಲದ್ಯತಿ ಮೇಘ್ ಲೆತ್ತು ತನಕ ಇಂಚ ತೂಪೆ ಪಾತಿರ್ಜಿ ಅಪ್ಪೆ ಅಂದು ಕುಡಂತೆ ನೀರು ಕೊಣತದ ಮೋಣಿ ಮತ್ತೆ ಚೇತೆ ಕೊಣತಿನ ನೀರಿನ ಅವು ಗೊತ್ತದ ಬೂರ್ನಾಗ ನೀರು ಕೊಣತೀನಿ ಕಲ್ಲು ಕೊಣತನ ಇರು ಒಟ್ಟಾರೆ ಅಂಜಿ ಅಮ್ಮೆ ಇರು ಒಟ್ಟಾರೆ ಬಾತಿರಿದ್ದಿ ಆಮೇಲೆ ಅಪ್ಪಗ ನೀರು ಮತ್ತೆ ಮೋನೆ ಪಾಡ್ದು ಒಂತೆ ನೀರು ಪರ್ಪದ ಒಂಜಿ ಚೂರು ಜೂ ಆಯ್ಲೆ ಕಾಯಿ ಜೂ ಆಯ್ ಬೆಟ್ಟಿಗೆ ಯಾನ್ ಕೆಂಡೆ ಎಂದು ಈ ಏರಿಂದು ಗೊತ್ತುಂಡ ಗೊತ್ತುಂಡು ಗೊತ್ತುಂಡ ಏರು ನಿನ್ನ ಪುದರ್ ಎಂಚ ಕೆಂಡೆ ಎನ್ನ ಪುದರ್ ಬೋಜೆ ಇಲ್ಲಿ ಬೋಜೆ ಹಾ ಬೋಜೆ ನಂಡಿ ಏನ್ ಮಂಡೆ ಆ ಉಪ್ಪಡ ಪುದರ್ ಒಲ್ಲ ಮಂಡೆ ಅಲಂಕನಗೊಲ್ಲ ಪುದರ್ ಬೇತೆ ಬೈದಿನ ಅದು ಬರು ಕುಡಕೆಂಡೆಂದು ನಮ್ಮ ಅಮ್ಮೇರು ಏರು ಗೊತ್ತುಂಡು ಗೊತ್ತುಂಡು ಏರು ಏರು ಬಂಡಿ ಏ ಅಂಬೆ ಬಂದ್ಬುಂಡು ಏರಿಂದು ಕೆನ್ನಗ ಆಯ್ ಕುದ್ಯದೆ ಚಾನೆ ಮಂಡೆದೆ ಅರವಿಂದಿ ಬೋಲಾರ್ದೆ ಅಮ್ಮೇನು ಅಂಡು ಪನ್ನೊಂದು ಅಪಗಂಬಿಯ ಸ್ವಯ ಉಂಡ ಪುದರ್ ಬದಲ್ ಮಲ್ತಿನ ಮಲ್ಲೇಜ ಅಮ್ಮೇನ ಬದಲ್ ಮಲ್ತು ಬಾಡಿ ಅಮ್ಮೇರನ್ ಬಾಗತ್ತೇನೆ ಜನೊಂಬೆ ಸರಿ ಎಂಕು ಗೊತ್ತಾನೊಂದು ದಾದನ ಆತನಿಂದ ಲೆತ್ತೊಂದು ಬರ್ತದೆ ಜಪುಡೆ ಜಪುಡದೊಂತೆ ಪೊರ್ತಾತನ ಎಂಚೆಂಚಿನ ಪಾತಿರಂದುಲ್ಲಿ ಇಸೇದಾದೆ ಗೊತ್ತು ನಮ್ಮೇಲೆ ಬ್ಯಾಗ ಮರ್ಲತಿ ಮರ್ಲ ಮರ್ಲಿ ಅಂಚೆ ಮರ್ಲಿಡಿಂಚ ಮಲ್ಪುನು ಮಲೆ ಹುಷಾರಾಪ ಮಗ ಮರ್ಲಿ ಮರ್ಲಿ ಒಂತೆ ಸಮಯ ಪೋ ತಾಲ ಹಾಪುಜಿ ಮಗ ಆಯ್ ಫೋನ್ ಅಲ್ಲ ಮಲ್ಲೇಜ್ ಮಗ ಈ ಅನ್ನೊಟ್ಟಿಗೆ ಅವಳು ಬೋರ್ಡು ಈ ಅನ್ನೊಟ್ಟಿಗೆ ಅವಳು ಬೋರ್ಡು ಓಲ್ ಬಡಿಯೇ ಮಿತ್ತಿ ಅತ್ತತ್ ಪೂರ್ವಾಪನಿಗೆ ಎನ್ನ ಒಟ್ಟಿಗೆ ಬೋರ್ಡ್ ಮಗ ಒಂತ ಬುದ್ಧಿ ಇತ್ತಿನ ಎಮ್ಮೇನಿ ಅವು ಪೊಣ್ಣು ಪಣ್ಣು ಪಣ್ಣು ಪೊಣ್ಣು ಪೊಣ್ಣು ಅತ್ತವೇ ಅಂಚ ಆಯಗ್ ಮರ್ಲಿ ಮರ್ಲಿ ಆಯ್ ಮರ್ಲಿ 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 ಎಂಕ್ ಆನ್ಸರ್ ಇಲ್ಲ ಆನ್ಸರ್ ಇಲ್ಲ ಆಯಗೆ ಪೊಣ್ಣು ಬೋರ್ಡ್ ಬಂತು ಮರ್ಲಿ ನಿಕ್ ಮರ್ಲಿ ಈ ಬಾಬು ನಿಕ್ ಮರ್ಲಿ ನಿಕ್ ಮರ್ಲಿ ನಿಕ್ ಮರ್ಲಿ ನಿಕ್ ಮರ್ಲಿ ನಿಕ್ ಮರ್ಲಿ ನಿನ್ನ ಅಮ್ಮಗ ಮರ್ಲಿ ನಿನ್ನ ಅಮ್ಮ ಮರ್ಲಿ ನಿನ್ನ ಅಮ್ಮಗ ಮರ್ಲಿ ನಿನ್ನ ಅಮ್ಮಗ ಮರ್ಲಿ ನಿನ್ನ ಈ ಲಾಕ್ಲೆ ನಿನ್ನ ಅಮ್ಮಗ ಮರ್ಲಿ ಎಚ್ಚ ಬಾಸೆ ನಿನ್ನ ಅಮ್ಮಗ ಮರ್ಲಿ. ಮುಂತಾಲವೆ ನಿನ್ನ ಅಮ್ಮಗ್ ಮಾರ್ಲಿ ನಿನ್ನ ಸುರೂಟಿ ಅನ್ಕೇನ್ರಿ ನಿಕಲ್ ಅಮ್ಮೇರು ಏರ್ ಬೇ ಏರು ಆಹಾ ಈರ ಈರೆಗೆತ ಬೊಕ ನಿಕಲ್ ಎಂಕೆ ಮರಲಂದು ಬಂದ್ಪುಣ ಬೊಕ ಏರು ನಿನ್ನ ಅಮ್ಮಗ್ ಮಾರ್ಲಿ ಪೆದಂಬಾತೇನು ಯಾನ್ ಅಂಚ ಎಂಕ ಮರಲು ಫತ್ತಾವನು ಎಂಕ ಅಂದಾಜಾಪುಡು ಮರಲು ಮರಲು ಪೂರ ಉಂಟಾವ ನಿಕಲ ನಡುಕು ಫಾರ್ದು ನಿಕಲ್ ಹಾಕದು ಕೆರೆ ಮಗ ನಮ್ಮ ಇಡಬಳೆ ಬೊಕ ಮೇ ಮರಲಂದೇರೆ ಬಂದ್ಪುಣ ಬಿ ಯಾನ್ ಪಂತ ಈ ಪನ್ನಿ ಯಾನ್ ಪಂತ ಜನ ಈ ಪಂಡು ಕೊರ್ನೆ ನಾಯ ಪನ್ಪುಣಿ ನೆನಪುದಿಲ್ಲ ಆಯ್ ಒಂಚೂರು ಬುದ್ಧಿ ಕಮ್ಮಿ ಆದ ಉಪ್ಪು ಆಯ್ ಹುಷಾರಿಜ್ಜಂದು ಏನಾರ ಪಣುಚ್ಚಿ ಇಂದಾ ನಿಕ್ಕ ಮದುವೆ ಅತ್ತ ನಿಕ್ಕ ಮಾತ್ರ ಬೊಕ ಬಾಗಿಲ ಯಾಕಂದ್ರೆ ನನಗೆ ಪ್ರಾಯಡು ಒಂಚೂರು ಹೆಚ್ಚು ಕಮ್ಮಿ ಅತ್ತ ಯಾನ್ ನಿಜವಾದ ನಿಕ್ಲೆ ಮದುವೆ ಮಲ್ಪೋಡು ಒಂದು ಅಂದಾಜಿಡಿತ್ತೆ ಆಂಡ ಐರ್ ದುಂಬು ಯಾನ್ ಕೇಂದು ವಿಷಯ ತಿಳಿಯೊಂದು ಬತ್ತೆ ನಿಕ್ಲೆ ಈ ಸರ್ತಿ ಮದ್ಮೆ ಮಲ್ಪರೆ ಉಂಡು ಮಗ ಆಂಡ ಮದ್ಮೆ ಮಲ್ಪುನ ಮುಖ್ಯತ್ತೆ ಪ್ರಾಯ ಆ ಒಂದು ಬಣ್ಣಗ ಜೋಕ್ಲೆ ಮದ್ಮೆ ಮಲ್ಪುನ ಅಪ್ಪಮ್ಮನ ಧರ್ಮ ಅಂಚಾದ ಮದುವೆ ಖಂಡಿತವಾದಲ ಮಲ್ಪೆ ನಿಕ್ಕ ಮಸರೋಡು ಪೋಯರಂಡ ಮದ್ಮೆ ಮಲ್ಪೆ ಹೈಡ್ದುಂಬು ಆಯ್ತ ಜವಾಬ್ದಾರಿನಿ ತೆರಿಯೋ ನೋಡು ಮದ್ಮೆ ಆಯ್ ಬಕ್ಕ ಎಂಡ ಬತ್ತಿಗೆ ಅತ್ತ ದಾದ ಮಲ್ಪೋಡು ನನ್ನ ಅಂದು ಅವತ್ ಐನ ಮಾತ ತೆರಿಯೋನು ಬೇರೆ ಎಂಜಿನ ಮಲ್ತಾರೆ ಐನೇ ಅಲ್ಪ ಎಂಕ್ಲ ಅಲ್ಪ ಕಾಯ್ತಾನೆ ಅಲ್ಲ ಅಂಬೆ ಪೆದಂಬೆ ಎಂಜಿನ ಒರ ಮದ್ಮೆ ಒರ ಮದ್ಮೆ ಒರ ಮದ್ಮೆ ಐದು ಬಕ್ಕ ಪೆದಂ ಉಂಟಾವೆ ಅತ್ತ ಇಂದಾ ಮದ್ಮೆ ಆಪುಣ ಮಾತ್ರ ಅತ್ತೆ ಐದು ಬಕ್ಕ ಎನ್ನ ಜವಾಬ್ದಾರಿ ಎಂಚಿನ ಉಂಡು ಐನ ಪೂರ ನಿಕಲು ನನ್ನ ಜವಾಬ್ದಾರಿ ಜೊತೆ ನೋಡು ನಿಕ್ಲೆ ಈತನೇಟ ಯಾನ್ ನಿಕ್ಲಿನು ಮಲ್ಲ ಮಲ್ತೆತ್ತ ನನ್ನ ದುಂಬಗೆ ಎನ್ನ ಪ್ರಾಯಕ್ಕೆ ಸಂದುನ ಪೊರ್ತುಗಾನಗ ನಿಕ್ಲೆ ಏನಾನು ಪೊರ್ಲೂರು ತೂವೋಡಾಯ್ನಲ್ಲ ಅವಳ ನಿಕ್ಲ ಧರ್ಮ ಮೇರೆ ಈರನ ಏತು ಪೊರ್ಲು ತೂಪ ಬಂಡ ಈರಿನ ಈರಿನ ಭಾವಚಿತ್ರ ದೀದು ಒಂಜಿ ಊದ್ಬತ್ತಿ ಪೊತ್ತ ದೀದಾನ್ಲ ಒರ್ಸೊಡೊರ ಆಟಿದಾನಿ ಒಂಜಿ ರಡ್ಡಿರೆ ಪಾಡ್ದು ಬಳಸದಲ್ಲ ಈರನ್ ಪೊರ್ಲು ತುಪ್ಪೆ ಪೂರ ಎಂಕ್ಲೆನ್ ಕಿರ್ತಾನ ಈ ಆತನೇಟ ಪೋಚಿ ಯಾನ್ ಪೋಪುನಟೆ ಮುಟ್ಟ ಉಂಡ ಯಾವ ಅವ ನಿಕ್ಲೆ ಮದ್ಮೆತ್ತ ಪೊರ್ಲುನ್ ಮಲ್ಪುಗ ಆ ಅಪ್ಪೆ ನಿಕ್ಲೆನ ಮದ್ಮೇನು ಪೊರ್ಲುಡು ಮಲ್ಪ ಅತ್ಯ ಮೇರೆ ಎಂಕ್ಲ ಬಾರಿ ಸಂತೋಷ ಅಂಡಿ ದಾಯ ಗೊತ್ತುಂಡಿ ಏಪಲ್ ಎಂಕ್ಲೆನ ಊರುಡ್ಲ ಮಾತ ಪಣೊಂದಿತ್ತೇರಿ ಅಕ್ಲೆ ಜವಾಬ್ದಾರಿ ಇದ್ದಿ ಪಾಡಾರ್ಲು ಪಾಡಾರ್ಲು ದಾಯ ಪಣೊಂದಿತ್ತೇರಿ ದಾಯ ಈರ್ಲ ಎಂಕ್ಲೆನೊಂಜಿ ನಾಯ್ದು ಕಡೆ ಮಲ್ತೊಂದಿತ್ತೇರಿ ಇಲ್ಲಲ್ಲ ಅಮ್ಮೇನೆ ಜೋಕ್ಲೆನ ನಾಯ್ದು ಕಡೆ ಮಲ್ತನ ಊರ್ದಕ್ಲೆ ನಾಯ್ದು ಕಡೆ ಮಲ್ಪನ ಮಲ್ಲ ವಿಷಯನ ಈರ್ ಎಂಕ್ಲೆನ ಮದಿಮೆ ಮಲ್ಪಾರು ಮದಿಮೆ ಎಂಕ್ಲೆಗೆ ಆಯ್ ಬೆಟ್ಟಿಗೆ ಎಂಕ್ಲೆಗೆ ಒಂಜಿ ಇಲ್ಲದ ಜವಾಬ್ದಾರಿ ಬರ್ಪುಂಡು ಇಲ್ಲದ ಜವಾಬ್ದಾರಿ ಎಂಕ್ಲೆಗೆ ಬತ್ತಿನ ಊರ್ದಕ್ಲನ ಬೊಡ್ಚಂದಕ್ಕೆ ತರೆ ಕೊರಿಯರ್ ಎಂಕ್ಲೆಗೆ ಪುರುಸೊತ್ತು ಪೂಜೆ ಅಂಚಾಂಡ ಎಂಕ್ಲಂದತ್ತು ಸಾಧಾರಣ ಸಮಾಜೋಡು ಜವನೇರು ಸಾಧಿ ತಪ್ಪುನು ಒಲ್ಪಾಡ್ದು ಬನ್ನಿ ಇಲ್ಲಲಿಡ್ದು ಸುರುಕು ಪ್ರಾಯೋಗ ಬಣ್ಣಗ ಏರು ಜವನೇರಿಗೆ ಮದಿಮೆ ಮಲ್ಪೇರು ಅಪ್ಪೆಮ್ಮೆ ಐದು ಬುಕ್ಕ ಜವನೇರು ಜವಾಬ್ದಾರಿ ಇಲ್ಲಲೇ ಪೇರು ಇಚ್ಚಿನ ಕೈ ಕಂಜಿಲ್ಲಕ ಊರು ಊರು ತಿರ್ಗೊಂದು ಪೇರು ಸರಿಯಾದ ಪಂಡ ಈ ಎನ್ನ ಜವಾಬ್ದಾರಿ ನಿಂಗೆ ನೆನಪುಟ್ಟಾಯಿಲಕಲಾಂಡು ಅಂಡ್ ಇಂಗ ನೆನಪುಚ್ಚಿ ಎನ್ನೊಚ್ಚಿ ಯಾ ನಿರ್ನಲ ನಿಕ್ಲಿಗೆ ಆಶೀರ್ವಾದ ಮಗ ದಯಗಂದಿ ಕೇಂದ್ರ ಪೆದ್ದಿನ ಅಪ್ಪೆಮ್ಮೆ ಜೋಕ್ಲಿಗೆ ನೆರಿಪೆಟ್ಟಿಗೆ ಅವು ಶಾಪಾಂದ ಎನ್ನರ ಬಲ್ಲಿ ಅವೇ ಆಶೀರ್ವಾದ ನನ್ನ ದುಂಬಾಗ ನಮ್ಮ ನಂಬಿನ ದೈವ ದೇವರು ನಮ್ಮನ್ನು ಕೈಪತ್ವೇರೆ ಪೋಟಿಡ್ಚಿ ಪೊರ್ಲುದ ಪೊಣ್ಣಂತದ್ದು ಮದಿಮೆ ಸುರು ಮಂಗಳ ಮಧುಪುರ ಗಣಪತಿಗೆ ಜಯ ಮಂಗಳ ವಿಠಲ ಭಗವತಿಗೆ ಮಂಗಳ ಕಟ್ಟಿಪುರ ಈಶ್ವರಿಗೆ ತೋದಿಲ್ಲತ್ತೆ ಮಂಗಳ ಕಟ್ಟಿಪುರ ಈಶ್ವರಿಗೆ ಶುಭ ಮಂಗಳ ಬರಬುದ ಶಾರದೆಗೆ ಶುಭ ಮಂಗಳ ಬರಬುದ ಶಾರದೆಗೆ ಮಂಗಲಂ ಜಯ ಮಂಗಲಂ ಶುಭ ಮಂಗಲಂ ನಿತ್ಯ ಮಂಗಲಂ ಮಂಗಲಂ ಯಕ್ಷ ತೆಲಿಕೆ.